ಸೂಪರ್ ಆತಂಡು ಅಮ್ಮಾರನ ಆ್ಯಕ್ಟಿಂಗ್ ಭಾರಿ ಟಾಪ್ ಆತಂಡು. ಕಾಮಿಡಿ ಇಸ್ ವೆರಿ ಗುಡ್, ಡೀಸೆಂಟ್ ಕಾಮಿಡೀಸ್. ಅಮ್ಮಾರನ ಆ್ಯಕ್ಟಿಂಗ್ ಸೂಪರ್, ಫ್ಯಾಮಿಲಿ ಆಡಿಯನ್ಸ್ 100%, ನೋ ಡೌಟ್. ಪಪ್ಪ ಮಗಲ್ನ ಒಂಚಿ ಬಾಂಧವ್ಯ ಮಸ್ತ್ ಖುಷಿ ಆಂಡ್ ಲಾಸ್ಟ್ಗೆ ಮಸ್ತ್ ಬುಲ್ತೆ ನಂತು. ಟೋಟಲ್ ಟೀಮ್ ವರ್ಕ್ ಸೂಪರ್ ಉಂಡು. ಭಾರಿ ಡ್ರಾಮಾ, ಒಂದು ಸಮಾಜ ಎಡ್ಡೆ ಸಂದೇಶ ಹೋದ್ರೆ ಡ್ರಾಮಾ ಸೂಪರ್. ಭಾರಿ ಶೋಕಾಂಡು, ಭಾರಿ ಖುಷಿ. ಫಸ್ಟ್ ಟೈಮ್ ಏನು ಬರ್ಪಿನಿ ತುಯ್ಯಾರೆ ಏಪಲ ಇಲ್ಲಿಪ್ಪೆ ನಾನು ಪ್ರವೀಣ್. ಭಾರಿ ಖುಷಿ ಅಂಡು ಆ್ಯಕ್ಟ್ ಮಾತ್ರ ಮಾತೇರ್ನಲ್ಲ ಮೈಂಡ್ ಬ್ಲೋಯಿಂಗ್. ಭಾರಿ ಚೌಕ ಅಂದು ಒಂತೆ ಅಂಡು ಲಾಸ್ಟಿಗೆ ಬೊಕ್ಕ ಅಂಚಿನ ಫ್ಯಾಮಿಲಿದ ತೂನಗೊಂಜಿ ಅಂಚ ಒಂದೇ ಕುಲ್ಲುಂಡೆ. ಸೂಪರ್ ಆದ ನಾಟಕ ಸರ್. ಬೈಲೂರು ಬೊಕ್ಕ ಪ್ರಸನ್ನ ಶೆಟ್ಟರ್ನ ಬೊಕ್ಕ ಪೂಂಜೇರ್ನ ಆ್ಯಕ್ಟ್ ಸೂಪರ್. ಇಡೀ ತಂಡದ ಆ್ಯಕ್ಟಿಂಗ್ ಸೂಪರ್ ಆಯ್ತು. ಸೂಪರ್ ಕುಡೋರ ಫ್ಯಾಮಿಲಿ ಬರ್ತದೆ ಹೋಲಿ ಸೂಪರ್. ಬೊಂಬಾಟ್ ಸಿನಿಮಾ ತೂಪಿನಂಚಿನ ಮಾತ ತುಳು ಪ್ರೇಕ್ಷಕರಿಗೆ ನಮಸ್ಕಾರ. ಯಾನ್ ಸೂರಜ್ ಮಂಗಳೂರು ಮಾತೆರ್ಲ ಎಂಚೊಲ್ಲರು ಸೌಖ್ಯಲ್ಲರಿಂದ ಎನ್ನೊಂದುಲ್ಲ. ಇನ್ನು ವಿಶೇಷವಾದ ನಮ್ಮ ಕುಡ್ಲದ ಟೌನ್ ಹಾಲ್ಗೆ ಬೈದ ಇಡೀ ದಾಯಿಗೆ ಬೈದ ಅಂದಿಗೆ ಎನ್ನಾಗ ರಂಗ ತರಂಗ ಕಾಪು ನಿಗುಲ್ ಪುದರ್ಗೆ ಎಂದುಪ್ಪರು ಲೀಲಾಧರ್ ಶೆಟ್ಟರ್ನ ಸಾರಥ್ಯದ ಈ ತಂಡದ ಈ ವರ್ಷದ ಹೊಸ ನಾಟಕ ಕುಟ್ಟಿಯಣ್ಣನ ಕುಟುಂಬ. ಈ ನಾಟಕನ ನಿರ್ದೇಶನ ಮಂತೊಂದುಲ್ಲೇರು ನಮ್ಮ ಪೆರ್ಮೆದ ಪುಗಾರ್ತೆದ ನಿರ್ದೇಶಕೆ ಬರಹಗಾರೆ ಪ್ರಸನ್ನ ಶೆಟ್ಟಿ ಬೈಲೂರು. ಅಂಚನೆ ರಚನೆ ಈ ನಾಟಕದ ಮಂತೊಂದುಲ್ಲೇರು ಸಂದೀಪ್ ಶೆಟ್ಟಿ ಮಾಣಿಬೆಟ್ಟು. ಅಂಚನೆ ನೆಕ್ ಸಂಗೀತಗೊರೊಂದುಲ್ಲೇರು ನಮ್ಮ ಶರತ್ ಉಚ್ಚಿಲ. ಈ ಒಂಜಿ ನಾಟಕದ ವಿಶೇಷ ಪ್ರದರ್ಶನ ಇನಿ ಕುಡ್ಲದ ಟೌನ್ ಹಾಲ್ ನಡಪೆರುಂಡು. ಸಿನಿಮಾ ತಾರೆಯರ್ನ ಕುಲು ಅಂಚನೆ ಪಬ್ಲಿಕ್ ಅಂಚನೆ ಮಾತ ಸೆಲೆಬ್ರಿಟೀಸ್ ಗೆಸ್ಟ್ನ ಕುಲು ಮಾತೆರ್ಲೇನಿ ಈ ಕಾರ್ಯಕ್ರಮಕ್ಕೆ ಬರೊಂದುಲ್ಲೇರು. ಏರ್ ಮಾತ ಬರ್ಪೇರು ದಾದ ಮಾತ ಪನ್ಪೇರು ಕಾರ್ಯಕ್ರಮ ಎಂಚ ನಡಪುಂಡು. ಅಂಚನೆ ಒಟ್ಟಿಗೆ ನಾಟಕ ಎಂಚ ಆಂಡು ಬಂದು ಜನಕಲ ಅಭಿಪ್ರಾಯ ತೆರಿಯರು ಯಾನ್ ಇನಿ ಟೌನ್ ಹಾಲ್ಗೆ ಬೈದೆ. ಸೊ ಉಲೈ ಪೋಯಿ ಪ್ರಸನ್ನನಡ ಬೊಕ್ಕ ಕಲಾವಿದರಡೆಲ್ಲ ಪಾತಿರ್ಪವೆ ಆಯ್ತ ಒಟ್ಟಿಗೆ ನಾಟಕದೊಯ್ನ ಜನಕಲ ಅಭಿಪ್ರಾಯ ಎಲ್ಲ ತೆರಿಪಾಯರಲ್ಲೇ ಬಲೆ ಪೊಯ್. ಎಸ್ ನಮ್ಮ ಒಟ್ಟಿಗೆ ಕುಟ್ಟೆಣ್ಣನ ಕುಟುಂಬ ನಾಟಕದ ನಿರ್ದೇಶಕರು ಪ್ರಸನ್ನ ಶೆಟ್ಟಿ ಬೈಲೂರು ನಮ್ಮ ಒಟ್ಟಿಗೆ ಸುರುಕಾದ ನಮಸ್ಕಾರ. ನೆಂಚೊಲ್ಲರು ನಮಸ್ಕಾರ. ಯಾನು ಹುಷಾರಲ್ಲೇ ಈರೆಂಚಲ್ಲರು ಯಾಲ್ನ ಸೌಖ್ಯ ಭಾರಿ ಖುಷಿಯ ಒಂದುಂಡು. ಕರಿನ ಸಲ ಇರ್ನ ನಾಟಕದ ನಮ್ಮ ವಿಶೇಷವೈನಂಚಿನ ವಿಡಿಯೋ ಮಂತಿತ್ತ ನಾಟಕ ಸೂಪರ್ ಡೂಪರ್ ಹಿಟ್ ಅದು 100 ಪ್ರದರ್ಶನ ಫಾಸ್ಟೆಸ್ಟ್ 100 ಶೋಸ್ ಆಂಡ್ ಐಕಿರಿಗೆ ಕಂಗ್ರ್ಯಾಚುಲೇಷನ್ಸ್ ತೆರಿಪವೆ. ಬೊಕ್ಕೊಂಜಿ ಕಂಗ್ರ್ಯಾಚುಲೇಷನ್ ಮನ್ನಗ ಇರೆಗ್ಯಾನ್ ಥ್ಯಾಂಕ್ಸ್ ಮನ್ಪೆ ದೇ ಬನ್ನಗ ಅವೇನೊಂಜಿ ಮಲ್ಲ ಮಟ್ಟಡು ಇರು ಸಾಮಾಜಿಕ ಜಾಲತಾಣ ಇನ್ನೇನು ಮಲ್ಲ ಸೌಂಡ್ ಮಲ್ದಾರ ಇರೆಗ್ಲ ನಮ್ಮಲ್ಲಿ ಕೊಡೊಂಜಿ ಮಲ್ಲ ಥ್ಯಾಂಕ್ಸ್. ಎಸ್ ಅಷ್ಟಮಿ ನಾಟಕಕ್ಕೆ ಶುಭಾಶಯ ಕೋರ್ನೆತ ಒಟ್ಟಿಗೆ ಕುಡಂಜಿ ಗುಡ್ ನ್ಯೂಸ್ ಕೊಡ್ತಾರೆ ಕುಟ್ಟಿಯಣ್ಣನ ಕುಟುಂಬ. ಈ ಒಂಜಿ ಟೈಟಲ್ ರಿಲೀಸ್ ಆಗಿ ನಡೆದಿಂಚ ಜನಕಲ್ ಒಂಜಿ ಜನಕುಲಕ್ಕೆ ಏನೊಂದು ಪುನಃ ವಿಷಯದಾದ ಅಂದು ಬಂದಾಗ ಇರ್ನ ಗುರುಕುಲ್ ಇರ್ನ ಮಾಸ್ಟರ್ ಲೀಲಾಧರ್ ಶೆಟ್ಟರ್ನ ಒಂದು ಲೈಫ್ ಸ್ಟೋರಿ ಯಾವ ಬಂದಕ್ಕೆ ಏನೊಂದು ದಾದ ಬಂದ ಒಂದು ಖಂಡಿತ ಲೀಲಣ್ಣನ ಲೈಫ್ ಸ್ಟೋರಿ ಅತ್ತು ಜನಕುಲಿಗೆ ಒಂದು ನಮ್ಮನ ಪೋಸ್ಟರ್ ರಿಲೀಸ್ ಆನೇ ಸ್ಟಾರ್ಟ್ ಮಲ್ದಿರು ಒಂದು ಲೀಲಣ್ಣನ ಕಥೆನ ಲೀಲನ ಕುಟ್ಟಿಯಣ್ಣನ ಕುಟುಂಬ ಬಂದಾಗ ಖಂಡಿತವ ಲೀಲಣ್ಣನ ಸ್ಟೋರಿ ಅತ್ತೆ ಒಂದೊಂಜಿ ಒಂಜಿ ಫ್ಯಾಮಿಲಿ ಸ್ಟೋರಿ ಅಂಚಾದ ಜನಕುಲಿಗೆ ಕ್ಯೂರಿಯಾಸಿಟಿ ಇತ್ತಂದ್ರೆ ಅಂತೂ ಇತ್ತೆ ಪನ್ನಗ ಒಂದು ನಮ್ಮನ ಒಂಜಿ ಕಾಮಿಡಿ ಡ್ರಾಮಾ ಜನಕುಲು ಎಡ್ಡೆ ಪೋನಾಗ ಒಂಜಿ ಎಂಡ್ಗೆ ಪೋನಾಗ ಒಂಜಿ ಎಡ್ಡೆ ಮೆಸೇಜ್ ಅವೇನಿತ್ತೆ ಸ್ವೀಕಾರ ಮಲ್ತದ್ದು ಜನಕಲ್ನ ಇನ್ನು 17ನೇ ಶೋ ಸೂರಜ್ ನಮ್ಮವಳು ಟೌನ್ ಹಾಲ್ಡ್ ಅಂಚೈತೆ ಎಂಕುಲು ಜನಕಲ್ ಎಂಕುಲು ಕಾತೊಂದುಲ್ಲ. ಎಸ್ ಇತ್ತು ಪ್ರಸನ್ನ ನಕಲ್ನ ಒಂಜಿ ನಿರ್ದೇಶನ ಆತ ನಕಲ್ ಒಂಜಿ ತಂಡದ ಟೀಮ್ದ ನಾಟಕ ಅಂತ ಬಂದಾಗ ಜನಕ್ಲೆಗೆ ಒಂಜಿ ಕ್ಯೂರಿಯಾಸಿಟಿ ಸಾಮಾನ್ಯವಾದ ಉಪ್ಪುಂಡು. ಕತೆ ಉಪ್ಪುಂಡು, ಕಾಮಿಡಿ ಉಪ್ಪುಂಡು. 8% ಕಾಮಿಡಿ 8% ಕತೆ ಅವತ್ತೊಂದು ದಾದ ಸ್ಪೆಷಲ್ ಉಂಡು. ಇರ್ನ ಒಂಜಿ ನಾಟಕ ಬನ್ನ ಜನಕುಲ್ ಕಾಪುಂಡು ದಾದನ ಸ್ಪೆಷಾಲಿಟಿ ಉಂಡು ಅಂದ ದಯಪಂಡ ಅಷ್ಟೇಮಿ ನಾಟಕ ಆತ ಸ್ಪೆಷಾಲಿಟಿನ ಒಂಜೇ ನಾಟಕ ಕನ್ನದಿತ್ತಾರೆ ನೆಟ್ ದಾದ ಸ್ಪೆಷಾಲಿಟಿ ಉಂಡು. ಈ ನಾಟಕ ಬನ್ನ ಎಂಕುಲು ಫಸ್ಟ್ ಪಡ್ದ ವಿನೂತನ ವಿಸ್ಮಯ ಅವು ದಾಲದ ಅಂತೆ ಸಂಪೂರ್ಣ ಹಾಸ್ಯಮಯ ನಾಟಕ ಅಂತ ನಮ್ಮ ಫಸ್ಟ್ ಕೊಡ್ತಾ ಅಂಚಾದ ನಮ್ಮನ ಒಂಜಿ 2.25 ಗಂಟೆ ಏನೊಂಡೆ ಅವನು ಎಂಟರ್ಟೈನ್ಮೆಂಟ್ ಮಲ್ತದ್ದು ಜನಕ್ಕೂ ಎಡ್ಡೆ ತೆಲ್ತದೆ ಲಾಸ್ಟ್ಗೆ ಒಂಜಿ 2 ಸೀನ್ದ ಒಂಜಿ ಎಡ್ಡೆ ಸ್ಟೋರಿನ ಸ್ವೀಕಾರ ಮಲ್ಪೇರು ಅಂಚಾದ ಒಂದು ಏನು ಮನ್ಪೇರು ಇರ್ನ ಗಿಮಿಕ್ ಅವುಜ್ಜಿ ನೆಟ್ ಅವು ಫಸ್ಟಿಗೆ ಎಂಕುಲು ಪಾಡ್ದ ಅಂತ ಕಾಮಿಡಿ ಡ್ರಾಮಾ ತೂವರೆ ನಿಗಲಿಗೆ ದಾದ ಮನ್ಪೇರು ಒಂಜಿ ಫುಲ್ಲು ಏನೋ ಬರ್ತಾರೆ ಬತ್ತಿನಾಗ ತೂವರೆ ಗಮ್ಮತ್ತುಂಡು ನಾಟಕ ಫ್ಯಾಮಿಲಿ ದೊಟ್ಟಗು. ರಂಗ ತರಂಗ ಕಾಪುಡು ಮಸ್ತ್ ಕಲಾವಿದರು ಈ ನಾಟಕ ಏರ್ ಮತ ಅಭಿನಯ ಮಂತೊಂದು ಈ ನಾಟಕನ ಒಂದು ಬರೆತಿನ ನಮ್ಮ ಸಂದೀಪ್ ಶೆಟ್ಟಿ ಮಾಣಿಬೆಟ್ಟು ರಚನೆ ಶರತ್ನೆತ್ತ ಮ್ಯೂಸಿಕ್ ವರ್ಕ್ ಬರೋ ಶರತ್ ಮಂತೊಂದುಲ್ಲೇರು ಆಯ್ತು ಬೊಕ್ಕ ನೆಟ್ ಶಿವಪ್ರಕಾಶ್ ಪುಂಜ ಹರೆಕಳ ಆರು ಮುಖ್ಯ ಪಾತ್ರನ ಆರು ಮಂತೊಂದುಲ್ಲೇರು ಅದಕ್ಕೆ ಯಾನುಲ್ಲ ಸಂದೀಪು ಆಯ್ತು ಸುಧೀರ್ ಶೆಟ್ಟಿಲ್ಲೇರು ಆಯ್ತು ನಮ್ಮನ ಪ್ರವೀಣ್ ಕೊಡಕಲ್ ಇನ್ನಿತ ನಮ್ಮನ ಸಂಘಟಕರು ಇನ್ನಿತ ಆಯೋಜಕರು
ಪ್ರವೀಣ್ ಕೊಡಕಲ್ ಉಲ್ಲೇರು, ಯಶವಂತಪುರ್ ಉಲ್ಲೇರು, ರಘುರಾಜ್ ಬೊಕ್ಕ ಮಾತ ಆರ್ಟಿಸ್టులు ಮಸ್ತ್ ಜನ ನೆಟ್ ಉಲ್ಲೇರು ಅಂಚಾದ ಜನಕಲೆಗೆ ನಮ್ಮನ ಬೇರೆ ಒಂಜಿ 2 ಗಂಟೆ ಜನಕಲೆಗೆ ಒಂಜಿ ದಿಂಜಾವನ ಒಂಚಿನ ಒಂಜಿ ಆರ್ಟಿಸ್ಟ್ ಉಲ್ಲೇರು ಜನಕಲೆ ಕುಲ್ಲವನ ಯಾನು ನೆರ್ದುಂಬುಲ ನಾಟಕದ ವಿಡಿಯೋ ಮನ್ಪುನಾಗ ಕೇಂದಿನ ಅಂಚಿನ ಒಂಜಿ ಮಾತೆರಡಲ್ಲ ಪ್ರಶ್ನೆ ದಾದಂದು ಪನ್ನಾಗ ಟೌನ್ ಹಾಲ್ಡ್ ನಾಟಕ ಆನಾಗ ಒಂಜಿ ಉಲೈಟ್ ಡಗ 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 ಅಂದ ಆಪುಂಡು ದಯಪಂಡ ಇಂಡಸ್ಟ್ರಿದ ಕುಲು ನಾಟಕದ ಮಾತ ತಜ್ಞರ್ನ ಕುಲು ಮಲಮಲ್ಲ ಪುಗಾರ್ತೆದ ಕಲಾವಿದರ್ನ ಕುಲು ನಿರ್ದೇಶಕರ್ನ ಕುಲು ಬರಿಯರುಲ್ಲೇರು ಎಂಚೊಂಡಿ ನಿಂತ ಫೀಲಿಂಗ್ ಖಂಡಿತವಾದ್ಲ ಎಂಕುಲು ಕಾತೊಂದುಲ್ಲ ಪನ್ನಗ ಇರಗೆ ಏತ್ ಎಂಕುಲು ನಮ್ಮಂಜಿ ಏತ್ 100% ಎಫರ್ಟ್ ಮಾಡಿಯಾಡ್ಲ ದದನ ಒಂಜಿ ಇತ್ತೆ ಒಂಜಿ 3rd ಪರ್ಸನ್ ಒಂಜಿ ಏರನ್ಲ ಬರ್ನಾಗ ಅಕಲ್ನ ಬಾಯಿಡ್ ದಾದ ಬರ್ಪುಣು ಒಂಜಿ ಕ್ಯೂರಿಯಾಸಿಟಿ ಉಪ್ಪುಂಡು ಅಂಚಾದ ಅವೇನೆಂಕುಲು ಮೂಲ ಕಾತೊಂದುಲ್ಲ ಬಹುಶಃ ಹಿರಿಯ ಕಲಾವಿದರ್ನ ಕುಲು ಪೂರ ಇನಿ ಮಸ್ತ್ ಜನ ಬರೆಯರುಲ್ಲೇರು ಇನ್ನು ಇತ್ತೆ ರೂಪೇಶ್ ಶೆಟ್ಟಿ ಬರ್ಪೇರು ಬೊಕ್ಕ ಇತ್ತೆ ಮಲ್ಲ ಟೀಮ್ದ ಬಹುಶಃ ಬೇತೆ ಬೇತೆ ಟೀಮ್ದಾಗಲ ಕೋಡಿಯಲ್ ಬೇಲ್ ಬೊಕ್ಕ ಮೊಗಲು ಇನ್ನು ನಾಟಕ ಉಂಡು ಅಂಚಾದ ಬತದು ಪೋರ್ಲೆ ಚಾನ್ಸಸ್ ಉಂಡು ಅಂಡ ಏರ್ ಫ್ರೀ ಉಲ್ಲೇರ್ತುಲೆ ಅಗುಲು ಇನಿ ಖಂಡಿತವಾದ್ಲ ಇನಿ ಬರ್ಪೇರು ಎಂಜಡ್ ತಮ್ಮ ಲಕ್ಷ್ಮಣ ಅದುಪು ಬೇತೆ ಬೇತೆ ಹಿರಿಯರು ಮಸ್ತ್ ಜನ ಬರಲಿರು ಪನ್ನ ಎಂಗುಲತ್ತೆ ಇನ್ನೊಂದು ಕಾದೊಂದುಲ್ಲ ಪನ್ನ ಅಗಲ್ನ ಒಂಜಿ ಅಭಿಪ್ರಾಯ ಎಂಚ ಇತ್ತೆ ನಮ್ಮ ಎಂಕಲ್ ಕಾಪುದ ನಾಟಕ ಎಂಚ ಪನ್ನಾಗ ಜನಕ್ಲೈಟ್ ಒಂಜಿ ವಿಭಿನ್ನ ಒಂಜಿ ರೀತಿದ ಒಂಜಿ ಏನ ಮನ್ಪೇರು ಒಂಜಿ ಸೆಟ್ಟಿಂಗ್ ಆವಡ್ ಅವು ಮ್ಯೂಸಿಕ್ ಆವಡ್ ಒಂಜಿ ದದನ ಒಂಜಿ ಚೇಂಜಸ್ ಉಂಡು ಅವೇನು ಒಂಚೂರು ಅಗಲು ವರ್ಷ ನಮ್ಮ ಒಂಚೂರು ಚೇಂಜಸ್ ಆದ ಕೊರೊಂದುಪ್ಪುವ ಅಂಚಾದ ಎಂಗುಲು ಈ ಸರ್ತಿದ ಇತ್ತ ಇನ್ನು 17ನೇ ಶೋ ಟೌನ್ ಹಾಲ್ ಬೈದ ಅಂಚ ಒಂಜಿ ಇರ್ಪಂಡರ್ದು ದಾದ ಒಂದುಂಡು ಒಂಜಿ ಅಗಲ್ನ ಬಾಯಡ್ ನಮಗೆ ದಾದ ಇತ್ತ ರಿಸಲ್ಟ್ ತಿಕ್ಕೊಂಡು ಅವೇನೊಂಜಿ ಕಾತೊಂದುಲ್ಲ ಎಸ್ ನಮ್ಮ ಒಟ್ಟಿಗೆ ರಂಗ ತರಂಗ ಕಾಪು ತಂಡದ ಒಂಜಿ ಪ್ರಮುಖ ಕಾಮಿಡಿಯನ್ ಐನಂಚಿನ ನಮ್ಮ ರಾಜೇಶ್ ಕೊಟ್ಟಾರಿ ಸರ್ ಉಲ್ಲೇರು ಸರ್ ನಮಸ್ಕಾರ ಎಂಚೊಲ್ಲರ್ ನಮಸ್ಕಾರ ಸುರಾಜ್. ಅಣ್ಣನ ಕುಟುಂಬ ಈ ವರ್ಷದ ಒಂಜಿ ನಿಖಲ್ನ ಸ್ಪೆಷಲ್ ನಾಟಕ ಪ್ರಸನ್ನ ಡೈರೆಕ್ಷನ್ ಸಂದೀಪ್ ನಿರ್ದೇಶನ ಎಂಚಿನ ಸ್ಪೆಷಲ್ ಉಂಡು ಎಂಕುಲು ಇಡೆ ಮುಟ್ಟ ತೂತು ಜೈ ಗಿರಡನೆಗೆ ರಂಗತರಂಗ ಪಂಡ ಒಂಜಿ ವಿಭಿನ್ನ ಶೈಲಿದ ನಾಟಕ ಏಪಲ ಕೊರ್ಪಿಂದ ಪಂಡ ಲೈಟಿಂಗ್ ಆವಡ್ ಸೌಂಡಿಂಗ್ ಆವಡ್ ಅತ್ತಂಡ ಸಟ್ಟಿಂಗ್ ಆವಡ್ ಎಂಚಿನ ವಿಶೇಷತೆ ಪ್ರಸನ್ನೆಲ ಸಂದೀಪ್ಲ ಮಲ್ಪುವೆರು ನಾಟಕ ಅಂಚನೆ ಒಂಜಿ ಫ್ಯಾಮಿಲಿ ಸಮೇತ ಕುಲ್ಲು ತೂಪಿನ ನಾಟಕ ಏತು ತೆಲಿಪೇರುಂಡ ಆತೆ ಲಾಸ್ಟ್ ಬುಲ್ತೊಂದು ಹೋಗ್ಬೇರು ಜನಕ್ಕಳು ಅಂಚಿನ ಸನ್ನಿವೇಶ ಉಂಡು ರಂಗಭೂಮಿದ ಒಂಜಿ ಹೊಸ ಕತೆಲ ಒಂಜಿ ಹೊಸ ಶೈಲಿದ ಕತೆ ಆತೆ ಕಾಮಿಡಿಲ ಅಂಚನೆ ಒಂಜಿ ತೂವಂದಿನ ಅಂಚಿನ ಕಾಮಿಡಿ ಉಂಡು ಜನಕ್ಲೆ ಬಂಜಾರ ಈತ್ ನೆಟ್ಟ ಏತು ಪೂರ ನಾಟಕ ಆತುಂಡ ಅವ್ಲು ಯಶಸ್ವಿ ಆತುಂಡು ಇತ್ತೇನೊಂಜಿ 75 ಶೋ ಎಂಕ್ಲೆಗೆ 10 ದಿನ ಬುಕ್ ಆತುಂಡು ನಿಜವಾದ್ಲ 10 ದಿನ ಒಂಜಿ 75 ಶೋ ಬಂಡ ಒಂಜಿ ಟೀಮ್ಗೆ ಎಡ್ಡೆ ನಿಜವಾದ್ಲ ಎಂಕ್ಲೊಂಜಿ ಎಂಗ್ಲ ಅಣ್ಣ ಲೀಲಣ್ಣ ಮಿಸ್ ಮಾಡ್ತೊಂದಿಲ್ಲ ಈ ನಾಟಕಕ್ಕೆ ಕ್ವಶನ್ಗೆ ಏನರಿತ್ತೆ ತಂಡದ ಒವೆ ನಾಟಕ ಆನಾಗ ಆರು ಒಂಜಿ ಹಿರಿಯರ್ನ ಸ್ಥಾನ ಉಂತದ್ದು ನಿಕ್ಲೇನು ಪೂರ ಎದುರು ಪೋಲೆ ಬಂದು ಉಂದು ಹೊಂದಿತ್ತೀರಿ ಇನ್ನಿತ ದಿನ ಆರು ನಮ್ಮೊಟ್ಟಿಗೆ ಇಜ್ಜಿರು ಅರ್ನೊಂಜಿ ಉಪಸ್ಥಿತಿನಿ ಎನ್ನೊಂದು ಏತು ಮಿಸ್ ಮಂತೊಂದುಲ್ಲರು ಆ ಒಂಜಿ ಫಸ್ಟ್ ಲೈನ್ ಆರು ಕುಲ್ಲೊಂದಿತ್ತೀರು ಏತು ಎನ್ನೊಂದುಂಡು ಜಿಂಜ ದಯಪಂಡ ಎಂಕ್ಲೆಗೆ ಒಂಜಿ ಇಲ್ಲದ ಕುಟುಂಬದ ಲೆಕ್ಕ ಲೀಲಣ್ಣೆ ದಯಪಂಡ ಅರೇನು ಎಂಚಿನ ಪಂಡ ಅಣ್ಣ ಅತ್ತನ ಒಂಜಿ ಎಂಕ್ಲೆಗೆ ಪೂರ ಒಂಜಿ ಪಪ್ಪನ ಸಮ ಎಂಚಿನ ಪಂಡ ಹಿರಿಯರಾರು ಸಮಾಜಕ್ಕೆ ಸೇವೆ ಮಾಡ್ತಾರೆ ಅಣ್ಣ ದೇವೇರನ್ನು ಇಂಚ ಮಲ್ತೇರು ಬಂದ್ರೆ ಎಂಕ್ಲೆಗೆ ದುಃಖ ಆಪುಂಡು ದಯಪಂಡ ಎಂಕ್ಲೆಗೆ ಓ ಊರಿಗೆ ಪೋವಾಡು ಲೀಲಣ್ಣ ನನ್ನ ಟೀಮ್ ಪಣ್ಣ ಫಾರಿನ್ ಪೋವಾಡತ್ತ ಬಾಂಬೆ ಪೋವಾಡು ಎಂಕ್ಲೆಗೆ ಒಂಜಿ ಮರ್ಯಾದಿದ ಭಯಂಕರ ಮರ್ಯಾದಿ ಪಂಡ ಒಂಜಿ ದಿನಲ ಎಂಕ್ಲು ಬಾಂಬೆ ಪೋಂಡ ಒಂಜಿ ಎಂಕ್ಲ ಹಾಲ್ಡ್ ಉಂತಿಲಕ್ಕಜ್ಜಿ ಪೂರ ಮಲಮಲ ಹೋಟೆಲ್ ತೊಂಬೋದಾರ್ನ ಕ್ಯಾರಪ್ಡು ಒಣಸ್ಕೊಂಡೆ ಭಾರಿ ಬೇಜಾರು ಈ ನಾಟಕಲ ಆರು ಇತ್ತು ಒಂತೆ ಎಂಕ್ಲು ಕಲೆ ಉಂಡಾರೇನು ಆರು ಇತ್ತು ಆರು ಎಂಕ್ಲೊಟ್ಟಿಗೆ ಉಲ್ಲೇರು ಪನ್ಪಿನ ಎಂಕ್ಲು ಓಲ್ ಪಣ್ಣಕ್ಲ ಎಂಕ್ಲೆಗೆ ಓಲ್ಪಲ್ಲ ತೆರೆದು ಬರ್ಬಂದು ಯಾಪನ ಲೀಲಣ್ಣ ಎಂಕ್ಲೊಟ್ಟಿಗೆ ಏಪಲ್ ಉಲ್ಲೇರು ಸುರಾಜ್ ಇನ್ನಿತ ಡೌನ್ ಆಲ್ ದ ಶೋ ಆಲ್ರೆಡಿ ಹೌಸ್ಫುಲ್ ಆಪಿನ ಪೂರ ಸಾಧ್ಯತೆಲ್ಲ ಉಂಡು ಆಲ್ಮೋಸ್ಟ್ ಜನಕ್ಕಲು ಬತ್ತು ಕುಲ್ದೀರ್ ನನ್ನ ಒಂತೆ ಪೊರ್ತುಡೆ ಶುರು ಆಯರುಂಡು ದಾದ ಪನ್ಪರ್ ಏತು ಕ್ಯೂರಿಯಾಸಿಟಿ ಉಂಡು ಐದಕ್ಕ ಏತು ಪೋಡಿಗೆ ಉಂಡು ಈ ರೈತ ಸ್ಟೇಜಿಗೆ ಒಂತೆ ಪೊರ್ತುಡು ಪೋಯರಲ್ಲ 10 ಶೋ ಅಂಡು ಆಂಡ ಪ್ರತಿಯೊಂದು ಕಾಲ 100 ಶೋ ಉಂಡಲ್ಲ ಪೋಡಿಗೆ ಮನ್ಪಿನ ಉಪ್ಪೋಡು ದೇವಣ್ಣ ಪೋಡಿಗೆ ಪನ್ಪಿನ ಮನಸ್ಸಲ್ಲಿ ನಾಟಕ ನಮ್ಗೆ ಎಡ್ಡೆ ಮಲ್ಪರಾಪುಂಡು ಪೋಡಿಗೆ ಜಂದೆ ನಮ್ಮ ಬತ್ತದು ಸೀದಾ ಪೋದು ಸ್ಟೇಜಿಗೆ ಹೋದು ನಾಟಕ ಅಂತೆ ನಮ್ಮ ಕುಲೊಂದು ಎನ್ನಿದ ನಾಟಕದ ಬಗ್ಗೆ ಆಲೋಚನೆ ಮಲ್ತು ನಾವು ಸ್ಟೇಜಿಗೆ ಹೋಂಡ ನಾಟಕ ಎಡ್ಡೆ ಆಪುಂಡು ಮಾತೆರೆಗ್ಲ ಖುಷಿ ಆಪುಂಡು ಅಂಚ ತೆಂಗಳು ಬಂಜಾರ ತೆಲಿಪಾರಲ್ಲ ಬೊಕ ಬಂಜಾರ ಬುಲಿಪಾರಲ್ಲ ಸೂರಾಜ್ ಎಂಗುಲ್ಲ ಕಾತೊಂದುಲ್ಲ ಎಡ್ಡೆ ಓಡನ ಥ್ಯಾಂಕ್ ಯು ಥ್ಯಾಂಕ್ ಯು ಸುರಾಜ್. ಎಸ್ ನಮ್ಮೊಟ್ಟಿಗೆ ರಂಗ ತರಂಗ ಕಾಪು ತಂಡದ ಸಂಗೀತ ನಿರ್ದೇಶಕರೇ ನಂಚಿನ ಶರತ್ ಉಚಿಲ ಸರ್ ಸುರುಕದ ನಮಸ್ಕಾರ ಎಂಚೊಲ್ಲ ನಮಸ್ತೆ ಹುಷಾರಲ್ಲ ನಮಸ್ತೆ ಇನಿ ಟೌನ್ ಹಾಲ್ ಕುಟ್ಟಿಯನ್ ನನ್ನ ಕುಟುಂಬ ಎಂಚ ಉಂಡು ಲೈಟ್ ಫೀಲಿಂಗ್ಸ್ ಫೀಲಿಂಗ್ಸ್ ದಾಲೇಜಿ ನಮ್ಮ ಪ್ರತಿ ಶೋ ಮಲ್ಪುಲಕ್ಕನೆ ಮೂಲ ಮಲ್ಪುವ ಆಂಡ ಮೂಲ ಏನಪ್ಪಂಡ ಮಸ್ತ್ ಕಲಾವಿದರು ಬರ್ಪೇರು ಸೊ ಅಂಚಾದುಪ್ಪನಾಗ ಮೂಲ ಅಂತ ಪರ್ಫಾರ್ಮೆನ್ಸ್ ಎಡ್ಡೆನೆ ಮಲ್ಪೋಡು ನಮ್ಮ ದೇಪಂಡ ನಾರ್ಮಲ್ ಜನಕ್ಕಲ್ನ ಎದುರು ಪರ್ಫಾರ್ಮೆನ್ಸ್ ಮಲ್ಪನೆಕ್ಕಲ್ಲ ಒಂಜಿ ಕಲಾವಿದರ್ನ ಎದುರು ಪರ್ಫಾರ್ಮೆನ್ಸ್ ಮಲ್ಪನೆಕ್ಕೆ ಮಸ್ತ್ ಡಿಫ್ರೆನ್ಸ್ ಉಂಟು ಕಲಾವಿದರು ನಾಟಕ ತೂನಾಗ ಅವು ನಾಟಕ ಎಂಚಾಣನ್ನು ತೂಪೇರು ನಾರ್ಮಲ್ ಆಡಿಯನ್ಸ್ ಆ ನಾಟಕವನ್ನು ಎಂಜಾಯ್ ಮಲ್ಪರು ತೂಪೇರು ಅಂಚದ್ದು ಒಂತೆ ಪ್ರೆಷರ್ ಉಪ್ಪುಂಡೆ ನಾರ್ಮಲ್ ಅದು ಎಸ್ ಉಂದುವೆ ತಂಡದ ಲಾಸ್ಟ್ ನಾಟಕ ಒರಿಯೆ
ತೂಯಿನಕುಲು ಮಾತೆರ್ಲ ಹೊಗಳದಿತ್ತೇರಿ ಇತ್ತೆ ಕುಡೊಂಜಿ ಸ್ಪೆಷಲ್ ನಾಟಕದೊಟ್ಟಿಗೆ ಬರಂದುಲ್ಲರು ಎಂಕುಲು ನಾಟಕ ನಾನೆಲ್ಲ ತೂತುಜಿ ಅಂಚಾದ ಇರಡಕೆಯನ್ನು ದಾದ ವಿಶೇಷತೆ ಉಂಡು ಕುಟ್ಟಿಯಣ್ಣನ ಕುಟುಂಬ ಹೆಜ್ಜಿ ವಿಶೇಷತೆ ಬಂದು ದಾಲೇಜಿ ಎಂಕಲ್ ಸುರುಟೆ ಒಂಜಿ ಎಂಕಲ ಸ್ಲೋಗನ್ ಇತ್ತಂಡು ವಿನೂತನ ವಿಭಿನ್ನ ವಿಚಿತ್ರ ವಿಸ್ಮಯ ದಾಲೇಜಿ ನೆಟ್ ದಾಲ ಅಂಚಿನದ ಸ್ಪೆಷಲ್ ದಾಲೇಜಿ ಬಟ್ ಒಂದು ನಾಟಕನೇ ಸ್ಪೆಷಲ್ ನೆತ್ತ ಉಲಾಯ್ಡ್ ದಾಲ ಸ್ಪೆಷಲ್ ಇಜ್ಜಿ ನಾಟಕನೇ ಸ್ಪೆಷಲ್ ಎಂಕಲ ಬೇತ ಪೂರ ನಾಟಕ ಕಂಪೇರ್ ಮಾಡ್ತಾನೆ ಒಂದೊಂತೆ ವಿಭಿನ್ನವಾದುಂಡು ನಾಟಕ ಕತೆ ಎಲ್ಲ ವಿಭಿನ್ನವಾದುಂಡು ನಾರ್ಮಲ್ ಒಂಜಿ ಸಾಂಸಾರಿಕ ಕತೆ ಆಂಡಲ್ಲ ಆ ಸಾಂಸಾರಿಕ ಕತೆಟ್ ಒಂಜಿ ವಿಭಿನ್ನ ಕತೆ ಒಂದು ಫಸ್ಟ್ ಬತ್ತಿನ ಲಾಸ್ಟ್ ಮುಟ್ಟ ಬಂಜಾರ ತೆಲ್ಪರ್ಲ ಉಂಡು ಲಾಸ್ಟ್ ಒಂಜಿ ಮಸ್ತ್ ಫೀಲ್ ಆಪಿನ ಅಂಚಿನ ಸನ್ನಿವೇಶ ಎಲ್ಲ ಉಂಡು ಅಂಚ ಟೋಟಲ್ ನಾಟಕನೇ ಒಂತೆ ಸ್ಪೆಷಲ್ ಅಂತ ಪನ್ಲೆ ಆಯ್ತು ಉಲಾಯ್ಡ್ ದಾಲ ಸ್ಪೆಷಲ್ ಇಜ್ಜಿ ಎಸ್ ನಿಖಿಲ್ನ ಪ್ರತಿ ನಾಟಕ ಆನಾಗ ಲೀಲನ್ನು ಎದುರು ಕುಲ್ಲೊಂದಿತ್ತೀರಿ ನಿಖಿಲನ್ನು ಪೂರ ಅವು ಮನ್ಪ್ಲೆ ಒಂದು ಮನ್ಪ್ಲೆ ಒಂದು ಪನ್ನೊಂದಿತ್ತೀರಿ ಇನ್ನಿತ ದಿನ ನಮ್ಮೊಟ್ಟಿಗೆ ಇಜ್ಜಿರು ಅರ್ನ ಎನ್ನುಂಡ ಎಂಚ ಈ ಜಂಕಲೆಗ್ ಪ್ರತಿ ದಿನ ಪ್ರತಿ ಗಂಟೆ ಅರ್ನೊಂದು ನೆನೆಪಾಪುಂಡೆ ಅವಳ ನಾಟಕ ಸ್ಟಾರ್ಟ್ ಆನಗಂತೂ ಎಂಕಲೆಗ್ ಮಸ್ತ್ ನೆನೆಪಾಪುಂಡು ದೇಪ ನಿಂಚಿನ ಶೋಕು ಪೂರ ಆರು ಬತ್ತದ ಎದುರುಡು ಕುಲ್ದು ಮಸ್ತ್ ಒಂಜಿ ಭಯಂಕರ ಫ್ರೆಂಡ್ಲಿ ಜನ ಆ ರೀತಿ ನಮ್ಮೊಟ್ಟು ಇಜ್ಜರ್ ಬಂದ್ಬಿಟ್ಟು ಎಂಕಲೆಗ್ ನಲ್ಲ ನಂಬರ್ ಒಂದು ಇಜ್ಜಿ ಫ್ರೆಂಡ್ಲಿ ಜನ ಒಂಜಿ ದನಿಲಕ್ಕೆ ಆಪಲ್ ಇಜ್ಜರ್ ಎಂಕಲೊಟ್ಟು ಅಂಚದುಪ್ಪನಾಗ ಒಂಜಿ ಪ್ರತಿ ನಾಟಕಗಳು ಎಂಕಲೆ ಒಂಜಿ ಆರು ಇಜ್ಜರ್ ಬಂದ್ಪಿನ ಫೀಲ್ ಆಪುಂಡೆ ಎಂಕಲೆಗ್ ಅವು ನಲ್ಲ ಅವು ನೆವರ್ ಎಂಡಿಂಗ್ ಅವು ಒಂದು ಫೀಲ್ ಪೋರ ಸಾಧ್ಯನೇ ಇಜ್ಜೆ ಎಂಕಲ್ ಎಸ್ ಇತ್ತ ಈ ನಾಟಕದ ಟೈಟಲ್ ಬುಡ್ನಾಂಡೆ ದಿಂಚ ಜನಕುಲ್ಗೆ ಏನೊಂದು ಪುನಃ ಪ್ರಶ್ನೆ ಒಂದು ಲೀಲನ ಲೈಫ್ ಸ್ಟೋರಿ ಪಂಡದ ದಾದ ಮನ್ಪ ಅವು ಜನಕುಲೆ ಕನ್ಫ್ಯೂಸ್ ಆಂಡ್ ಫಸ್ಟ್ ಆಫ್ ಆಲ್ ಕುಟ್ಟೆಣ್ಣನ ಕುಟುಂಬ ಬಂದು ಬತ್ತಂಡು ಬೊಕ್ಕೊಂಜಿ ಐತ ಪೋಸ್ಟರ್ದ ಒಂಜಿ ಎಂಕಲ್ ಫೋಟೋಟು ಒಂಜಿ ಅಮ್ಮೆ ಒಂಜಿ ಪೊಣ್ಣು ಬಾಲೆನ್ ದೆರ್ಪುನ ಅಂಚಿನ ಒಂಜಿ ಫೋಟೋ ಇತ್ತಂಡು ಸೊ ಮೋಸ್ಟ್ ಆಫ್ ದ ಜನಕುಲು 90% ಜನಕುಲು ಎನ್ನಿದ್ದಿನ ಲೀಲಣ್ಣನ ಕಥೆನೇ ಬಂದು ಬೊಕ ಲೀಲಣ್ಣನ ಕತೆ ನಾಟಕಡು ಮಲ್ಪುಲಕ್ಕೆ ಇಜ್ಜಿ ದೇಪಣ್ಣ ಎಂಕಲೈಕ್ ಅರ್ಹ ಇರಲ್ಲ ಹತ್ತು ದೇಪಣ್ಣ ಅರ್ನ ಕಥೆನ ನಾಟಕಡು ಮಲ್ಪುಂಡು ದಾಲ 10 ನಾಟಕ ಬೋಡಾವು ಸೊ ಅಂಚೆ ಇಜ್ಜಿ ಒಂದು ಕಥೆನೇ ಬೇತೆ ಲೀಲಣ್ಣನ ಕಥೆನೇ ಬೇತೆ ಎಸ್ ನಮ್ಮ ಒಟ್ಟಿಗೆ ರಂಗ ತರಂಗ ಕಾಪು ತಂಡದ ಮುಖ್ಯ ಪಾತ್ರಧಾರಿ ಏನಂಚಿನ ಸಂದೀಪ್ ಶೆಟ್ಟಿ ಮಾಣಿಬೆಟ್ಟುಲ್ಲೇರು ಈ ಒಂಜಿ ನಾಟಕನು ರಚನೆ ಮಂತಿದಿನ ಮೇರೆ ಸಂದೀಪ್ ಅಣ್ಣ ಎಂಚೊಲ್ಲರ್ ಸೌಖ್ಯ ಆಫ್ಟರ್ ಯಾನ್ ಸೌಖ್ಯ ಆಫ್ಟರ್ ಅ ಲಾಂಗ್ ಟೈಮ್ ಕೂಡ ಒಂಜಿ ನಾಟಕದ ಎಂಕಲ್ ಒಂಜಿ ರಿವ್ಯೂ ದೆಪ್ಪರೆ ಬೊಕ ಜನಕಲ್ನ ಅಭಿಪ್ರಾಯ ತೆರಿ ಏರು ಬೈದ ಇನ್ನು ನಿಖಿಲ್ನ ತಂಡದ ನಾಟಕ ಕುಟ್ಟಿಯಣ್ಣನ ಕುಟುಂಬ ಎಂಚ ಉಪ್ಪು ಕುಟ್ಟಿಯಣ್ಣನ ಕುಟುಂಬ ಆಲ್ರೆಡಿ ಶೋಸ್ ಅವರ ಸ್ಟಾರ್ಟ್ ಆತಂಡು ಇದು 10-12 ಶೋಸ್ ಆತಂಡು ಆಲ್ರೆಡಿ ಅಚ್ಪೊಡ್ದಲ ಮಿತ್ ಶೋಸ್ ಬುಕ್ ಆದಾತಂಡು ಮತ್ತು ಉಡುಪಿಡ್ ಪೂರಗುಲ್ಲ ಉಡುಪಿ ಸೈಡ್ ನೆಟಲ್ಲ ಮಸ್ತ್ ಕಡೆ ತೂತಿನಗಲ ಎಡ್ಡೆ ರೆಸ್ಪಾನ್ಸ್ ಉಂಡು ಇನ್ನು ಆಂಡಲ್ಲ ಓಲ್ ಮಲ್ತಂಡಲ್ಲ ನಮ್ಮನ ಒಂಜಿ ಮೇಯ್ನ್ ಪಾಯಿಂಟ್ ಬಂದ್ಪ ನಮ್ಮ ಇದು ತುಳು ನಾಟಕ ಪೂರ ಸ್ಟಾರ್ಟಪ್ನೇ ಮುಲ್ತಿಡ್ದು ಪನೊಲ್ಲಿ ಈ ನಮ್ಮ ಮ್ಯಾಂಗ್ಳೂರ್ ಟೌನ್ ಹಾಲ್ ಹೊಡ್ದು ಅಂಚೆ ಇನ್ನು ಮ್ಯಾಂಗ್ಳೂರ್ ಟೌನ್ ಹಾಲ್ಡು ನಮ್ಮ ಈ ನಾಟಕ ಫಸ್ಟ್ ಪ್ರದರ್ಶನ ಮಲ್ತೊಂದಿಲ್ಲ ಅಂಚೆ ನಮ್ಮಲ್ಲ ಎಕ್ಸೈಟೆಡ್ ನಾಟಕ ಎಂಚೆ ಜನಕುಲ್ನ ರೆಸ್ಪಾನ್ಸ್ ನಮ್ಮ ಬೇತೆ ಬೇತೆ ಕಡೆ ಟೆಕ್ಕಿಯಂದೆ ಇನ್ನು ಮುಲ್ಪ ಕಲಾವಿದರು ಮಸ್ತ್ ಕಲಾವಿದರು ಬರ್ಪೇರು ಬೇತೆ ಬೇತೆ ಆಡಿಯನ್ಸ್ ನಗುಲ್ ಬರ್ಪೇರು ಅಗಲ್ಡ ನಿರ್ದೇಶಕರ್ ನಗುಲ್ ಬರ್ಪೇರು ಆಕ್ಟರ್ ನಗುಲ್ ಅಗಲ್ಡ ಪೂರಗಲ್ಡ ಅಗಲ್ಡ ಎದುರು ತೋಚ್ಪಾದು ನಂಗೆ ಎಂಚೆ ಆತನಂದು ಕೇಂದ್ರ ಮಸ್ತ್ ಎಕ್ಸೈಟ್ಮೆಂಟ್ ಉಂಟು ಎಸ್ ಇತ್ತ ಕುಟ್ಟಿಯಣ್ಣನ ಕುಟುಂಬ ಈ ಕತೆ ಒಳ್ಳೆ ಇನಿ ಎಂಚ ಒಲ್ಪ ಏಪ ಕುಟ್ಟಿಯಣ್ಣನ ಕುಟುಂಬ ಒಂದು ನಾರ್ಮಲಿ ಎಂಕುಲಿತ ನಾಟಕ ಒಂಜಿ ಹೊಸತ ನಾಟಕ ಬೋರ್ಡು ಪನ್ನಾಗ ಅದಗನೆ ಇನ್ನೊಂದು ಬೇತೆ ಬೇತೆ ರೀತಿಯ ಕತೆಗಳನ್ನ ಎನ್ನಾಗ ಒಂದು ಒಂಜಿ ಕತೆ ಫ್ಲ್ಯಾಶ್ ಆಂಡೆ ಬೊಕ್ಕ ನಮ್ಮ ಟೀಮ್ ಡಿಸ್ಕಸ್ ಮಲ್ಪ ಒಂದು ಬೇತೆ ಬೇತೆ ಕತೆಗಳು ಅದೇ ಹೂ ಕತೆ ಮಲ್ಪುಂಡು ಅದಕ್ಕೆ ಪೂರ ಗಲೆಗೆಲ್ಲ ಒಂದು ಕತೆ ಮಸ್ತ್ ಇಷ್ಟ ಅಂಡೆ ಯಾಕಂದ್ರೆ ಮಸ್ತ್ ಎಮೋಷ್ನಲ್ ನಾರ್ಮಲ್ ಜೀವನ ನಡಪುನಂಚಿತ್ತಿನ ಕತೆ ಐಕ್ ಬೋಡಪಿನ ಕಾಮಿಡಿ ಐತೊಳ್ಳೆಡ್ ಬಂದಾಗ ಜನಕ್ಕೂಲೆಗೆ ಇಷ್ಟ ಆಪುಣಂದು ಆಂಡೆ ಎಂಕಲೆಗೆ ಅಂಚೆ ಪೂರಗಳು ಒಟ್ಟಾದ ನಮ್ಮ ಬೊಕ್ಕ ಡಿಸೈಡ್ ಮಲ್ತು ಒಂದೇ ಕತೆ ಮಾಡ್ತೀನಿ ಎಸ್ ಇತ್ತೆ ನೆತ್ತ ಟೈಟಲ್ ಬುಡ್ನ ಬಗ್ಗೆ ಜನಕುಲ್ಗೆ ಎನ್ನಿ ನಿಖಲ್ನ ಮಾಸ್ಟರ್ನ ಲೈಫ್ದ ಕತೆನ ಆಪಂಡು ದಾದ ಕ್ಲಾರಿಟಿ ಕೊರ್ಪರ ಈಜಿ ಅರ್ನ ಲೈಫ್ಗುಲ ನೆಕ್ಲದಲ್ಲ ಸಂಬಂಧ ಇಜ್ಜಿ ಒಂದು ಪೂರಗಲೆಲ್ಲ ಕುಟ್ಟಿಯಣ್ಣನ ಬನ್ನಗದೇ ನಮ್ಮ ಪೂರಗುಲ ಲೀಲಣ್ಣ ಅಂತ ಬಂದಿತ್ತ ಅಂತ ಜನಕುಲಿಗೆ ಒಂಜಿನ ಬಂದಾಗ ಅವು ಅರ್ನನ್ನೇ ಕತೆನ ಅಂತ ಅಂಚೆ ಆಯ್ತಾಯ್ತು ಪೋಸ್ಟರ್ಸ್ ಪೂರ ಬಂದಾಗ ಮಸ್ತ್ ಜನಕ್ಕೂ ಎಷ್ಟೋ ಜನ ಫಸ್ಟ್ ಶೋನ್ ತೂವರೆಗೆ ಐಕಿಂದೇ ಬೈದಾರೆ ಅವೇನು ಕತೆ ಅಂತ ತೂವರೆ ನನಗೆ ಇಂಥ ಜನಕುಲಿಗೆ ತೂಯಿ ಬೊಕ್ಕು ಗೊತ್ತಾಪುಂಡು ಅವು ಒಂಜಿ ಕಂಪ್ಲೀಟ್ ಬೇತೆನೆ ಕತೆ ಸೊ ಒರಿಯೇ ಬನ್ಪುನ ನಾಟಕ ಕರಿನ ವರ್ಷ ಬತ್ತಿತ್ತಂಡು ಅವಲ ಸೂಪರ್ ಹಿಟ್ ಅಂಡ್ ಕ್ಲೈಮ್ಯಾಕ್ಸ್ಗಂತೂ ಜನಕುಲು ಬುಲ್ತುದು ಬಿದೈ ಪೋಯಿರು ಈ ನಾಟಕಡು ವಾವ ಒಂಜಿ ಕ್ಯಾಟಗರಿಲು ಉಲ್ಲ ಎಮೋಷನ್ ಏತುಂಡು ಕಾಮಿಡಿ ಏತುಂಡು ಬೊಕ್ಕ ಸಾಮಾಜಿಕ ವಿಚಾರಲೇನೆ ಜನಕುಲಿಗೆ ತೆರಿಪೋನ ವಿಷಯ ನಮ್ಮ ಮೇಯ್ನ್ ಇಂಟೆನ್ಷನ್ ಬನ್ನ ಜನಕುಲಿಗೆ ಎಂಟರ್ಟೈನ್ ಮಲ್ಪನ ಈಗ ಇತ ನಮ್ಮ ರಂಗತರಂಗ ಪ್ರಶಂಸ ನೆಕ್ ಜನಕುಲು ದೇಗ ತೂವರ ಬರ್ಪರ್ ಬನ್ನಾಗ ಒಂಜಿ ಗಮ್ಮತ್ತು ಉಂಡು ಅಂಚಾದ ಈ ನಾಟಕಡು ಈಗ ಒಂಜಿ 80% ಗಮ್ಮತೆ ಉಂಡು ಆ ಗಮ್ಮತದ ನಡುಟು ಒಂಜಿ ಸ್ಟೋರಿ ಉಂಡು ಲಾಸ್ಟ್ದ 20 ಮಿನಿಟ್ಸ್ ಏನು ಉಂಡು ಅವ್ರಿಗೆ ಮಸ್ತ್ ಎಮೋಷ್ನಲ್ ಈ 80% ಏನ ಇರು ತೆಲ್ದರ್ ಅವು ಪೂರ ಮಾತ್ರ ಪೋದಿರ ಲಾಸ್ಟ್ದ ಒಂಜಿ 20 ಮಿನಿಟೇ ಇರ್ನ ಮಂಡೇಡ್ ವರಿ ಉಂಡು
ಅವು ಕ್ಲೈಮ್ಯಾಕ್ಸ್ ಯಾಪಂಡ ಸ್ಪೆಷಲ್ ಬಂತಾರೆ ಖಂಡಿತ ಖಂಡಿತ ಎಂಕಲ್ ಪ್ರತಿಯೊಂದು ನಾಟಕ ಮಲ್ಪನಾಗಲ್ಲ ಕ್ಲೈಮ್ಯಾಕ್ಸ್ ಸ್ಪೆಷಲ್ಲೇ ಬೋರ್ಡ್ ದೇವನ ಜನಕ್ಕುಲು ಇಲ್ಲಗ ಪೋನಾಗಲ್ರೆ ನೆನಪೋರಿನ ಕ್ಲೈಮ್ಯಾಕ್ಸ್ ಮಾತ್ರ ಅಂಚದ ಐಟ್ ಒಂಜಿ ವಿಷಯ ಒಪ್ಪೋಡು ಅಂಚದ ಈ ನಾಟಕ ಇರು ಏತ್ ಎಂಜಾಯ್ ಮಲ್ಪೋರ ಲಾಸ್ಟ್ಗೆ ಇರೋಕೊಂಜಿ ಎಡ್ಡೆ ವಿಷಯ ಬೊಕ್ಕೊಂಜಿ ಗಟ್ಟಿದ ಕ್ಲೈಮ್ಯಾಕ್ಸ್ ಉಂಟು. ಕುಟ್ಯಣ್ಣನ ಕುಟುಂಬ ಅವು ತುಗಿಯರೆ ಮಾತೆಲ್ಲ ನಮ್ಮ ಕಾತೊಂದುಲ್ಲ ಯಾನ್ಲ ಕಾತೊಂದುಲ್ಲ ಸಂದೀಪ್ ಶೆಟ್ಟಿ ಮಾಣಿಬೆಟ್ಟು ಮೇರು ಬರ್ತಿನ ರಂಗಭೂಮಿದ ಏನೋ ಒಂಜಿ ಮಸ್ತ್ ಮೋಕೆದ ಕಲಾವಿದೆ ಸಂದೀಪ್ ಶೆಟ್ಟಿ ಮಾಣಿಬೆಟ್ಟು ಯಾನ್ ಏಪಲ ಬಂತ ಪ್ರತಿಭೆ ಬೊಕ್ಕ ವ್ಯಕ್ತಿತ್ವ ರಡ್ಡು ಒಟ್ಟಿಗಿತ್ತನ ಮಾತ್ರ ಈ ಪ್ರಬುದ್ಧ ಬೊಕ್ಕ ಎಡ್ಡ ಕಲಾವಿದೆ ಅವು ಸಂದೀಪ್ ಶೆಟ್ಟಿ ಮಾಣಿಬೆಟ್ಟು ಯಾನ್ ಮಸ್ತ್ ಅರ್ಧ ಸುಲೂತ ನಾಟಕದ ಆನಿಡ್ ಇನಿ ಮುಟ್ಟಲ ಅವೇ ಸಂದೀಪ್ ಶೆಟ್ಟಿ ಮಾಣಿಬೆಟ್ಟು ಎತ್ತು ಪುದರ್ ಬತ್ತಲ್ಲ ಎತ್ತು ಎತ್ತರಗು ಬಂಡು ಅವೇ ಸಂದೀಪ್ ಶೆಟ್ಟಿ ಮಾಣಿಬೆಟ್ಟು ಪೂರ ಕಲಾವಿದೆಗಳ ಈ ಗುಣ ದಿನಿದು ಪಡೆ ಅರ್ನ ರಚನೆದ ಈ ನಾಟಕಕ್ಕೆ ಎಡ್ಡೆಪ್ಪನ್ನು ಬೈಕಿದೆ ಎಲ್ಲ ನಾಟಕದ ಕಾತೊಂದಿಲ್ಲ. ಆಲ್ ದ ಬೆಸ್ಟ್ ಮತ್ತು ಟೀಮ್. ಸೂಪರ್ ನಾಟಕ ಕತೆ ಕಾಮಿಡಿ ಪೂರ ಪ್ರತಿಯೊಂದು ಅಭಿನಯ ಇಲ್ಲ ಪ್ರತಿಯೊಂದು ಕಾಮಿಡಿ ಸಂದೀಪ್ ಪ್ರಸನ್ನ ಅವಾರ್ಡ್ ಯಶವಂತ ಅವಾರ್ಡ್ ಪ್ರತಿಯೊಂದು ಪ್ರವೀಣ್ ಅವಾರ್ಡ್ ಪೂರನ್ನ ಅಭಿನಯ ಸೂಪರ್ ಅಂಚನೆ ಲಾಸ್ಟ್ ಸಬ್ಜೆಕ್ಟೆಡ್ ನಮ್ಮ ಮಗಲ್ನಲ್ಲ ಅಮ್ಮೇರ್ನ ರೋಲ್ ಪೂಂಜರ್ ರೋಲ್ ಭಯಂಕರ ಸೂಪರ್ ಜನಕ್ಕೇನು ಲಕ್ಕರೆ ಬಿಡ್ತೀವಿ ಲಾಸ್ಟ್ ಮುಟ್ಟ ಸೂಪರ್ ಓ ಖಂಡಿತ ಲಾಸ್ಟ್ಗೆ ಸೂಪರ್ ಒಂಜಿ ಸಂಸಾರಡು ಒಂಜಿ ಭಾರಿ ಬೇಜಾರದ ಸಂಗತಿ ಖುಷಿಲಾಯ್ತು ಮಸ್ತ್ ಸೂಪರ್ ಎಂಚ ಟೈಮ್ ಪೋಣ ಗೊತ್ತಾಯ್ತು ಮಸ್ತ್ ಶೋಕಂಡು ನೂದು ಪ್ರಯೋಗ ಹಾಕೋಣ ಸೂಪರ್ ಹಾಕೋಣ ನಾಟಕ ಸೂಪರ್ ಬಟ್ ಡ್ರಾಮಾ ಪ್ರತಿ ಕ್ಯಾರೆಕ್ಟರ್ಲ ಎಕ್ಸಲೆಂಟ್ ಬಂಡ ಲಾಸ್ಟಿಗೆ ಎಂಡ್ ಎಂಕ್ಲು ಸ್ಟಾರ್ಟ್ ಎಂಚಾಂಡ್ ಎಂಡ್ ಎಂಚಾಂಡ್ ಬಂದು ಗೊತ್ತೇ ಆಯ್ತು ಸೊ ಮಾತೆಲ್ಲ ತೋಲಿ ಸೂಪರ್ ಡ್ರಾಮಾ ಬಿಕಾಸ್ ಎಂಕಲ ಮಗಲ್ಲ ಅಂಚದು ಇಂಕ ಒಂಥರ ಇಮೋಷ್ನಲ್ ಆಂಡ್ ಒಕ್ಕ ಇಂಚಿನ ಪ್ರತಿ ಕ್ಯಾರೆಕ್ಟರ್ದಲ್ಲ ಇಂಚಿನ ಆತನ ಗೊತ್ತನೆ ಸೊ ಈ ಸ್ಟ್ರೆಸ್ದ ನಡುಟ್ಟು ಇಂಗ್ಲು ಮಸ್ತ್ ತೆಲಿಪೆರದಿಕ್ಕಣ ಅವು ಮಸ್ತ್ ಖುಷಿ ಆಂಡ್ ಒಂಜಿ ಮೋರಲ್ ಉಂಡು ಬೊಕ್ಕೊಂಜಿ ಎಂಜಿ ಗೊತ್ತನೆ ಇಡೀ ಸ್ಟ್ರೆಸ್ಫುಲ್ ಲೈಫ್ ಇಡು ದಾದನ ಒಂಜಿ ನಮಕ್ ಚೇಂಜಸ್ ಬೋರ್ಡು ಬಂದನಾಗ ಇದು ಸೂಪರ್ ಡ್ರಾಮಾ ಕುಟ್ಯಣ್ಣನ ಕುಟುಂಬ ಎಸ್ ಸೂಪರ್ ಹಿಟ್ ಡ್ರಾಮಾ ಶೋಕ ಪ್ರತಿಯೊಂದಿಲ್ಲ ಇಷ್ಟ ಆತಿಜಿ ಬಂದರೆ ಒಳ್ಳೆಜಿ ಮಸ್ತ್ ಸಂದೇಶ ಗುಡ್ ವೆರಿ ಗುಡ್ ನಾಟಕ ಭಾರಿ ಸೂಪರ್ ಇತ್ತು ಮಸ್ತ್ ಎಂಜಾಯ್ ಮಾಡ್ತು ಸೂಪರ್ ನಾಟಕ ಕುಟ್ಯಣ್ಣ ಕುಟುಂಬ ಸಮೇತ ಮಾತೆಲ್ಲ ತೋಡು 100% ಶೋಕ ಆತಂಡು ಭಾರಿ ಎಡ್ಡೆ ನಾಟಕ ಈ ನಾಟಕ ಒಂದು ಎಡ್ಡೆ ಸಂದೇಶನ ಕೊರ್ಪುಡು ಅಪ್ಪೆ ಅಮ್ಮೆರ್ನಲ ಮಗಲ್ನ ವಾ ಪ್ರೀತಿ ಎಂಚ ಉಂಡ ಆ ಪ್ರೀತಿನ ವಾ ರೀತಿ ಅಕಲು ಪಟೋಣ್ವೇರು ಆ ಮುಖಾಂತರ ಬೊಕ್ಕ ದಾದ ಅನಾಹುತ ಕಾರಣ ಆಪುನ ಪನ್ಪಿನ ಅತಿಯಾಯಿನ ಪ್ರೀತಿ ಅನಾಹುತಕ್ಕೂ ಕಾರಣ ಆಪುನ ಪನ್ಪಿನ ಒಂದು ಎಡ್ಡೆ ಸಂದೇಶವನ್ನು ಕೊಡ್ತೇವೆ. ಮಾತೆರೆಗಳ ನಮಸ್ಕಾರ. ಕಾಪು ಲೀಲಾಧರ್ ಶೆಟ್ಟರ್ನ ಸಾರತ್ತೆರಡು ನಡಪುನಂಚಿನ ಕಾಪುದ ಭಾಳ ವಿಶೇಷವಾದ ರಂಗತರಂಗದ ತಂಡದಕ್ಕಲ್ನ ಬಾರಿ ಮಲ್ಲ ಕೊಡುಗೆ ಇನ್ನು ಕುಡ್ಲದ ಕುದ್ಮಲ್ ರಂಗರಾವ್ ಟೌನ್ ಹಾಲಡು ಪುರಭವನಡು ಬಾರಿ ಎಡ್ಡ ರೀತಿಯ ಪುಟ್ಟಣ್ಣನ ಕುಟುಂಬ ನಾಟಕದ ಹಾಸ್ಯಮಯ ನಾಟಕ ತುಳು ಒಂದೇನು ತೂವೆರೆ ಇಡೀ ಟೌನ್ ಹಾಲ್ ಜಿಂಜಿದಂದು ಯಾನ್ಲ ಬತ್ತುಪ್ಪುನಂಚಿನ ಸಂದರ್ಭಡು ಎಂಕ್ಲ ತೂವೆರೆ ಭಾರಿ ಮನಸ್ಸಾದ ಒಂಚೂರು ಅರ್ಧ ಗಂಟೆ ಈ ನಾಟಕನ ತೂಯೆ ಪುಟ್ಟಣ್ಣನ ಕುಟುಂಬ
ಭಾರಿ ಎಡ್ಡೆ ರೀತಿಯ ಆತನು ಸಂದೀಪ್ ಶೆಟ್ಟನ ರಚನೆ ಅವೇ ರೀತಿ ನಮ್ಮ ಪ್ರಸನ್ನ ಬೈಲೂರು ಅವ್ರನ್ನ ನಿರ್ದೇಶನ ಬಕ್ಕ ನಮ್ಮ ಆತ್ಮೀಯ ಮಿತ್ರೆ ನಮ್ಮ ಕೊಡಕಲ್ ಪ್ರವೀಣ್ ಕೊಡಕಲ್ ಮೇರ್ನ ಸಾರಥ್ಯಡ್ ನಡಪುನಂಚಿನ ಈ ಒಂಜಿ ನಾಟಕ ಯಶಸ್ಸು ತಿಕ್ಕಡ್ ನನಾತ್ ಮಸ್ತ್ ಕಡೆಟ್ ಒಂದು ಶೋ ಬರಡ್ ಐತ ಮುಖಾಂತರ ಮುಗುಲ್ ರಚನೆಗೆ ಭಾರಿ ಮಲ್ಲ ಜನಕಲ್ನ ಸಹಕಾರ ತಿಕ್ಕಡು ಒಟ್ಟಾರೆ ಈ ನಾಟಕ ಭಾರಿ ಕೊಡುಗೆ ಯಶಸ್ಸು ತಿಕ್ಕಡ ಅಂತ ಪನ್ಪನಂಚಿನ ಹಾರೈಕೆಯನ್ನು ಮಲ್ತದು ಶುಭಾಶಯನ ಪನೊಂದುಲ್ಲ. ಕುಟ್ಟಿಯಣ್ಣನ ಕುಟುಂಬ ಒಂಜಿ ಎಂಕಲ್ನ ಕುಟುಂಬ ತುಯಿಲೆಕಾಂಡು ನಾಟಕದ ಕತೆ ಎಂಚ ಶುರು ಆಪುಂಡು ಕ್ಲೈಮ್ಯಾಕ್ಸ್ ಮುಟ್ಟಲ ಒಂಜಿ ಚೂರು ನಮ್ಮನ್ನು ಅಂಚಿಂಚು ಮಲ್ಪರೆ ಬಿಡ್ಪೋಚು ಆತು ಪೊರ್ಲದ ನಾಟಕ ಕಾಮಿಡಿ ಎಂಚಾತನಂದು ಪಂಡ ಇರಗ ಡೀಸೆಂಟ್ ಅದೊಂದು ಕಾಮಿಡಿದ ಡ್ರಾಮಾ ಓಡೊಂದಿತ್ತಂದಾಂಡ ಕುಟ್ಟಿಯಣ್ಣನ ಕುಟುಂಬ ಅಂತ ಖಂಡಿತ ಬದಲ ಪನೊಲ್ಲಿ ಭಾರಿ ಶೋಕದ ಡ್ರಾಮಾ ಭಾರಿ ಶೋಕದ ಸಂಭಾಷಣೆ ಭಾರಿ ಶೋಕದ ನಿರ್ದೇಶನ ಅಂಚನೆ ಅದ್ಭುತమైన ಅಭಿನಯ ಪ್ರತಿ ಒರಿಯನಲ್ಲ ಐಟ್ ಅರ್ನ ಮೆರ್ನ ಅಂತ ಪನ್ನಿರಜ್ಜಿ ದಾಯಂದು ಪಂಡ ಕೆಲವೊಂಜಿ ಡ್ರಾಮಾ ನಮ್ಮ ಒಂಜೊಂಜಿ ಪರ್ಟಿಕ್ಯುಲರ್ ಒಂಜಿ ಕ್ಯಾರೆಕ್ಟರ್ನ ಪನ್ಪ ಅವು ಭಾರಿ ಶೋಕ ಆತನಂದ ಬಟ್ ಕುಟ್ಟಿಯಣ್ಣನ ಕುಟುಂಬದ ಪ್ರತಿ ಒಂಜಿ ಸದಸ್ಯರನ್ನೇ ಪನ್ನುಲಿ ಅಂಚಿನ ಅದ್ಭುತమైన ಅಭಿನಯ ಶುರುವಾದ ಎಂಡ್ ಐನೇಟಲ್ಲ ನಾಟಕ ಪೋಯ್ನೇ ಗೊತ್ತಾಪುಜಿ ಹತ್ತು ಪೊರ್ಲದ ನಾಟಕ ಪ್ರತಿ ಒರ್ಲ ತೂವಡಾಯ್ನ ನಾಟಕ 100%. ಕ್ಲೈಮ್ಯಾಕ್ಸ್ ಅಂತೂ ಒಂಜಿ ಪೊಣ್ಣು ಬಾಲೆ ಎತ್ತಿನಂಚಿನ ಏರೆ ಫ್ಯಾಮಿಲಿ ತೆಂಕ್ಲು ಒಂಜಿ ಪೊಣ್ಣು ಬಾಲೆ ಸೊ 100% ಅದು ಎಮೋಷ್ನಲ್ ಆವಡಿ ಒಂಜಿ ಡಿಫ್ರೆಂಟ್ ಆಯ್ನಂಚಿನ ಸ್ಟೋರಿ ಒಂಜಿ ಡಿಫ್ರೆಂಟ್ ಆ್ಯಂಗಲ್ಡ್ ಬೈದಿನಂಚಿನ ಒಂಜಿ ಡ್ರಾಮಾ ಅಂತ ಪಂಡ್ರೆ ಭಾರಿ ಖುಷಿ ಆಪುಂಡು. ಕಾಮಿಡಿ ಎಮೋಷನ್ಸ್ ದಾದ ಮತ್ತು ನಮ್ಮ ಪನ್ಪನ ಪ್ರತಿ ಒಂಜಿ ಭಾವನೆ ಎಲ್ಲ ಕುಟ್ಟಿಯನ್ನ ಕುಟುಂಬ ಉಂಟು ಖಂಡಿತವಾದ್ಲ ಉಂಟು ಮಾತೆಲ್ಲ ತೋಡಾಯ್ನಂಚಿನ ಡ್ರಾಮಾ ಭಾರಿ ಶೋಕ. ಥ್ಯಾಂಕ್ ಯು. ಭಾರಿ ಶೋಕದ ನಾಟಕ ಸೂಪರ್ ಪೂರಲ್ಲ ಇಷ್ಟ ಆ್ಯಕ್ಟಿಂಗ್ ಪೂರ ಇಷ್ಟ ನಾನೂರದು ಸೂಪರ್ ನಾಟಕ ಭಾರಿ ಶೋಕ ಮತ್ತೊಂದು ಮಗಳೇ ನೀನು ತೂಪಿನ ಅಂಜಿನ ಸೂರಿ ಬ್ರೆಡ್ ಅದು ಭಾರಿ ಶೋಕಿತ್ತು ಸೂಪರ್ ಭಾರಿ ಶೋಕ ಆತನು ದಯಪಂಡ ವಿಭಿನ್ನ ಕತೆ ಅಂತ ನೋಡಿ ದಯಪಂಡ ಒಂಜಿ ಸಂಸಾರಡು ಪ್ರೀತಿ ವಿಶ್ವಾಸ ನಂಬಿಕೆ ಮಸ್ತ್ ಮುಖ್ಯ ಆಂಡ ಅವು ಆ ಒಂಜಿ ಜಾಸ್ತಿ ಆಂಡಲ್ಲ ಅಮೃತ ವಿಷ ಪನ್ಪಿನಿ ಅಂತ ಇಷ್ಟವಾದಿರು ಆಂಡ ಫಸ್ಟ್ ಹಿಡ್ದು ಒಂಜಿ ಮಿಡ್ಲು ಮುಟ್ಟ ಒಂಜಿ ಮುಕ್ಕಾಲು ಬಸ್ ಎಂಕ್ಲು ಮಸ್ತ್ ತೆಲ್ತ ಆಂಡ ಬಕ್ಕ ಮಸ್ತ್ ಬೇಜಾರದ ಒಂಜಿ ನಿಮಿಷ ಎಂಡಿಂಗ್ ಮಸ್ತ್ ಶೋಕ ಆತನು ಸಮಾಜ ಗೆಡ್ಡೆ ಒಂಜಿ ಸಂದೇಶನ ಎಂಚಕ್ಕರು ಲೈನ್ ಕೊಡ್ತೀರಿ ಪೂರ ಇಷ್ಟ ಸ್ಟೋರಿ ಬಾರಿ ಸೂಪರ್ ಆತುಂಡು ಪಪ್ಪ ಅಮ್ಮನ ಸಂಬಂಧ ಒಂಚಿ ಪೂರೆಗ್ಲೊಂದು ಸೇರಿಲಕ ಮಂತೇನೆ ನಾಟಕದ ಮುಖಾಂತರ ಎಡ್ಡೆ ಲಾಯ್ಕ್ ಇತ್ತಂಡೆ ಯಾ ನಾಟಕಗೂ ಬಾರಿ ಕಮ್ಮಿ ಬರ್ಪುಂಡು ದೇವದಾಸ್ ಕಾಪಿ ಕಾರಣ ಮಾತ್ರ ನಾಟಕ ತಗೊಂಡಿತ್ತೆ ಜಾಸ್ತಿ ಆದ ಆನ ಇಂದು ತೂದೆಂಕ್ ಇಂಚಲ ಮಲ್ಪೇರತ್ತ ಪಂದು ಬಾರಿ ಖುಷಿ ಅನ್ ದಾದ ಪಂಡ ಯಂಕ್ ಪಂಡ ನೇಟು ಮೋಕೆಡ್ ಆ ನಮ್ನ ಸ್ವಾರ್ಥ ಉಂಡು ಅವು ಮತ್ತೆ ನೇಟು ಬತ್ತದೆಂಕ್ ಒಂಜಿ ತೂರ್ನಾಗ ಒಂಜಿ ಥರ ಡಿಫ್ರೆಂಟ್ ಆಂಡೆಂಕ್ ಪಕ್ಕ ಮಾತಾ ಮಲ್ಲ ಆ್ಯಕ್ಟಿಂಗ್ದ ದಿಗ್ಗಜ ರೀತಿಯರತ್ತೆ ನೆಕ್ಸ್ಟ್ ಪೂರ ಮೂವಿಡ್ ಆ್ಯಕ್ಟಿಂಗ್ ಮಲ್ತಿನಕ್ಕ ಮತ್ತು ಮಾತೇನಲ್ಲ ಆ್ಯಕ್ಟಿಂಗ್ ಸೂಪರ್ಬ್ ಇತ್ತಂಡು ಮಸ್ತ್ ಖುಷಿ ಅನ್ನ ಟೈಮ್ ಪೋಯಿನ ಗೊತ್ತಾಯ್ತು ಕುಡೋರು ಎರಡು ಸಲ ತಗೋಲಿ 2-3 ಸಲ ತಗೋಲಿ ಬೋರ್ ಆಪುಜಿ ಸ್ಟೋರಿ ಉಂಡು ಒಂದು ಅಕ್ಕನ ಆ್ಯಕ್ಟಿಂಗ್ಲ ಎಡ್ಡೆ ಉಂಡು ಬೊಕ್ಕ ಕಾಮಿಡಿಗೆ ಮಸ್ತ್ ಕಾಮಿಡಿ ಉಂಡು ತೆಲ್ತು ಸಾಕಾಪುಂಡು ಐಕ ತಕ್ಕ ಒಂಜಿ ಸಾಂಗ್ಸ್ ಪಾಡ್ದಿರು ಸೂಪರ್ಬ್ ಇತ್ತಂಡು ಅಜ್ಜ ಬಾರಿ ಲೈಕ್ ಇತ್ತಂಡು ಎಂದು ಡ್ರಾಮಾ ಎಡೆ ಇತ್ತು ನಾಟಕ ಸೂಪರ್ ಆತಂಡು ಯಾನು ಫಸ್ಟ್ ಲಾಸ್ಟ್ ಮಟ್ಟ ತೀಯೆ ದಾದ ಬನ್ನಾಗ ನಾಟಕ ಕೊಡು ಬೈದಿನ ಪ್ರತಿ ಊರಿಲ್ಲ ಆಯ್ತು ಆಡಿಯನ್ಸ್ ಲಂಚನೆ ಏಪಲ ನಾಟಕ ಮಕ್ಕಳು ಅಭಿನಯ ಈ ಸಲ ಜನ ಜಾಸ್ತಿ ಇತ್ತೇರು ಒಂದು ಮೂಲು ಫುಲ್ ಅದು ಮಿತ್ತಿಡಿತ್ತೇರು ಆಡ ಆಡಿಯನ್ಸ್ ದಾದ ಬಣ್ಣ ಲಾಸ್ಟ್ ಮುಟ್ಟಲ್ಲ ಪೋತಿಜೆ ಬೊಕ್ಕೊಂಜಿ ದಾದ ಬನ್ನಾಗ ನಾಟಕ ಮುಗಿನೇ ಗೊತ್ತಾಪುಜಿ ಫಸ್ಟ್ ಲಾಸ್ಟ್ ಮುಟ್ಟ ಕಾಮಿಡಿಡೇ ಪೋತುಂಡು ಎಂಡಿಂಗ್ ಮಾತ್ರ ಒಂಚೂರು ಈ ಮೋಕೆ ಇಂಚಿನ ಬಣ್ಣದ್ದು ಮೋಕೆ ಇಟ್ಟು ದಾದ ಮಕ್ಕಳು ತೋರಿಪದ್ರಿ ಅವಳ ಪ್ರಸನ್ನ ಪ್ರವೀಣೇರ ಬೊಕ್ಕೊಂಜಿ ಸಂದೀಪ್ ಅಣ್ಣನ ಆ ರೋಲು ಚೇಂಜ್ ಆಪುನತ್ತೆ ಅವು ಒಂಜಿ ಹೊಸತ್ತು ಕೊಡ್ತೇರು ಒಂಜಿ ದಾದ ಬಂಡ ಕಾಮಿಡಿ ಇಡು ಇರಗೆ ದಾದ ಬಂಡ ಏಪಲ ಒಂಜೆಲ್ಲ ಕಾರ್ಪಿನಿ ಈ ಸಲ ಮಕ್ಕಳು ದಾದಂಡ ಅವೊಂಜಿ ಬೇಲದ ನೆಟ್ಟು ಕೂಡ ಅವು ಒಂಜಿ ಬಾರಿ ಕಾಮಿಡಿ ಲಾಸ್ಟ್ ಮುಟ್ಟ ತೆಲಿಪೋದೇನು ಬೊಕ್ಕ ದಾದ ಒಂಜಿ ಲಾಸ್ಟ್ಗೆ ಅರ್ನ ಒಂಜಿ ಮಾಸ್ಟರ್ ಒಂಜಿ ಆ್ಯಕ್ಟಿಂಗ್ ಸೂಪರ್ ಎಂಡಿಂಗ್ ಬೊಕ್ಕೊಂಜಿ ಟೈಮಿಂಗ್ ಮ್ಯೂಸಿಕ್ ಅವು ಬೊಕ್ಕೊಂಜಿ ಲೈಟಿಂಗ್ ದಾಕ್ನಲ್ಲ ಪ್ರತಿ ಒಂಜಿಲ ಕರೆಕ್ಟ್ ಪರ್ಫೆಕ್ಟ್ ಅದು ಬೈದಂಡು ಅಂಜಾದು ಪುನಃ ನಾಟಕ ಎಂಡ ಒಂಜಿ ದೋಸ್ತಿ ಬತ್ತಿತ್ತೇರಿ ಬಂದಿತ್ತೇರಿ ಇಂಚ ಒಂದು ನಾಟಕ ಆಮೇಲೆ ಬಲೆ ತೂಲೆ ಬಂದಿತ್ತೆ ಮತ್ತು ತುಯ್ಯೇರು ಅಂಚ ಅಕ್ಲು ಲಾಸ್ಟ್ ಟೈಮ್ಲ ಕೊಡ್ತೇರು ಆ 5 ಸಲ ಒಂದು ನಾಟಕ ಮಲ್ಪೊಂಡು ಬಂದುಲ್ಲೇರಿ ಕುಟ್ಟಿಯಣ್ಣನ ಕುಟುಂಬ ಬಂದದ್ದು ಅಂಚ ಹೆಡ್ ಅವಡು ಅಂಚ ಕುಟ್ಟಣ್ಣನ ಕುಟುಂಬ ಭಾರಿ ಶೋಕದ ನಾಟಕ ನಂಗೆ ತರಂಗದ ಪಕ್ಕ ಪೂರ ಮೇರು ಕಲಾವಿದರು ಉಪ್ಪುನೈಟ್
ಪ್ರತಿ ಒಂಜಿ ಸೀನ್ಲ ಒಂಜಿ ಉಂತ ತೆಲ್ಪದು ಇಂಕ್ ನಿಜ ಜ್ವರ ಇತ್ತಂడి ಹಂಗೆ ಪಂಡಿರು ತೂಲ ಜ್ವರ ಹೋಗ್ಬಂಡು ಉಂಡೆ ಸತ್ಯಾಗ್ಲಿತ್ತ ಜ್ವರ ಹೋಗ್ತಂಡ್ರು ಸತ್ಯಾಗ್ಲಿ ಜ್ವರ ಭಾರಿ ಶೋಕ ಆತನು ನನ್ನವರ ತೋಡಾಪು ದಯಪನಾಗ ಕೆಲವು ಡೈಲಾಗ್ ಮಿತ್ತಿರು ಪಾಸ್ ಆತನು ತೇಲ್ತು ನಮ್ಮ ತಿತ್ತುದುಪ್ಪ ಅದರ ನಮ್ಮ ಬ್ರೈನ್ ಅಡಿಗೆ ಉಪ್ಪುಂಡು ಒಂದು ಮಿನಿಮಮ್ ಒಂಜಿ 2-3 ಸಾರಿ ಒಂದೇ ಒಂದು ಕ್ಲಿಯರ್ ಆಗ್ಬೋದು ಕಾಮಿಡಿದ ತುಳುತ ಕಾಮಿಡಿದ ಒಂದು ಅಂಚನೆ ಅವು 10 ಸರಿ ತೂಂಡಲ್ಲ 100 ಸರಿ ತೂಂಡಲ್ಲ ಅವು ಆನಿಗೆ ಫ್ರೆಶ್ಶೇ ಬಂದು ಹಾಕೊಂಡು ನಮಗೆ ಸೊ ಆಲ್ ದ ಬೆಸ್ಟ್ ಪನ್ಪೆ ಒಂದು 500 ದಿನ ಒಂದು 500 ಶೋ ನಡಪುಡೊಂದು ಮಿತ್ತ ಕಲಾವಿದರಿಗೆ ಗೆಡ್ಡೆ ಆವಟ ಥ್ಯಾಂಕ್ ಯು ಭಾರಿ ಶೋಕದ ನಾಟಕ ಒಂಜಿ ಭಾರಿ ಪೊರ್ಲ ಆತಂಡು 5-10 ಜನ ಈ ನಾಟಕ ಒಂಜಿ ಕಾಂಟ್ಯಾಕ್ಟ್ ನಂಪಲಿ ಎಡ್ಡೆ ಕಾಮಿಡಿ ಎಡ್ಡೆ ಎಂಟರ್ಟೈನ್ಮೆಂಟ್ ಉಂಡು ಸೊ ಮಾತೆರ್ಲ ತೂವೊಡು ನಾನು ಪನ್ಪೆ ವಿಶೇಷ ಪಂಡ ಒಂಜಿ ಎಡ್ಡೆ ಫೀಲಿಂಗ್ಸ್ ಉಂಡು ಒಂಜಿ ಎಡ್ಡೆ ಮೆಸೇಜ್ ಉಂಡು ಒಂಜಿ ಆಮೇಲೆ ಒಂಜಿ ವಿಷಯದ ಒಂಜಿ ಭಾರಿ ಶೋಕದ ನಾಟಕ ಓ ಇಷ್ಟ ಆ ಒಂದಿನ ಭಾರಿ ಶೋಕ ಆತ ಸ್ಕ್ರಿಪ್ಟ್ ಎಡ್ಡೆ ಇತ್ತು ಸೂಪರ್ ಮೆಸೇಜ್ ಸೂಪರ್ ಇತ್ತು ಎಡ್ಡೆ ಭಾರಿ ಶೋಕ ಆತಂಡು ಕಾಮಿಡಿ ಅಂತೂ ಮಸ್ತ್ ಶೋಕ ಆತಂಡು ಎಡ್ಡೆ ಸ್ಟೋರಿಲ ಎತ್ತಂಡ ಇಟ್ಟು ಮಸ್ತ್ ಇರ್ಬೇಕ ಪ್ರವೀಣ್ ಅಣ್ಣನಂತೂ ಮಸ್ತ್ ಖುಷಿ ಆತಂಡು ಮಾತಲ್ಲ ಭಾರಿ ಪೊರ್ಲು ಮಲ್ತಿದ್ದೇರಿ ಲಾಸ್ಟಿಗೆ ಅಂತ ಬುಲಿಪೇರು ಬತ್ತಂಡು ಅನ್ನಲ್ಲ ಕಾಮಿಡಿ ಮಸ್ತ್ ಇತ್ತಂಡು ಭಾರಿ ಶೋಕ ಇತ್ತು ಸ್ಟೋರಿ ಸೂಪರ್ ಇತ್ತಂಡು ಸ್ಟೋರಿ ಎಲ್ಲ ಕೊಡರೆ ಮಸ್ತ್ ಸಲ ತೂವಲಿ ಬೋರಿಂಗೇ ಇಜ್ಜಿ ಒಂಚೂರು ಎಂಕ್ ಬಣ್ಣಗೆ ಎಂಕ್ಲು ಕುಲೊಂದು ಉಪ್ಪನಿಗೆ ಎಂಕ್ಲೆ ಕಣ್ಣು ಕುರೊಂದು ಇತ್ತಂಡು ಏಪ ಸ್ಟಾರ್ಟ್ ಮಲ್ಪೇರಂದು ತೂನಾಗ ಒಂಜಿ ಚೂರ್ಲ ಎಂಕಲ್ ಕಣ್ಣು ಬುಚ್ಚಿದ್ದು ಮಸ್ತ್ ಸೂಪರ್ ಇತ್ತಂಡು ಮಸ್ತ್ ಕಾಮಿಡಿ ಆಯ್ತು ಶೋಕ ಆತಂಡು ಶೋಕ್ ಇತ್ತಂಡು ಎಂಚ ಎತ್ತು ತೆಲ್ಪೆರಿತನ ಆತೆ ಮುಲಿಪೆರ್ಲ ಇತ್ತಂಡು ಪಂಡ ಲಾಸ್ಟ್ಗ ಎಂಡ್ಗ್ ಶೋಕ ಆತಂಡು ನಮಕ್ ನನ್ನವರಿಗೆ ಪನೊಲಿ ನಾಟಕ ತೂವಲಿ ಅಂದು ಆತ ಎಡ್ಡೆ ಉಂಟು ನಾಟಕ ಒಂದು ಎಡ್ಡೆ ಸಮಾಜಕ್ಕೆ ಸಂದೇಶ ಕೊಡ್ತುಂಡು ಪ್ರೀತಿನ ಸ್ವಾರ್ಥಗೆ ಬಳಸರ ಬಲ್ಲಿ ಒಂದು ಎಡ್ಡೆ ಸಂದೇಶ ನೀನು ನಮ್ಮ ಕಾಪದ ರಂಗ ಕಲಾವಿದರು ಬರೆಡ್ಡೆ ಸಂದೇಶ ಕೊಡ್ತೀರಿ ಖಂಡಿತ ಫ್ಯಾಮಿಲಿ ಆಡಿಯನ್ಸ್ ತೂಪನಂಚಿನೇ ನಾಟಕ ಫ್ಯಾಮಿಲಿಗೆ ಬಂದಾಂಡ ಮಾತಿರೆಗಳ ಇಂಚಿನ ಹೃದಯ ಭಾವನೆ ಪುಡು ಆ ಭಾವನೆ ಆ ರೀತಿ ವ್ಯಕ್ತ ಮಾಡ್ಬಿಡೋ ಗೊತ್ತಿದ್ದಂದ್ರೆ ಸ್ವಾರ್ಥಕ್ಕೆ ಬಲಿಯಾದ ಆ ಕುಟುಂಬದ ಒಂಜಿ ಇಡೀ ವ್ಯವಸ್ಥೆನೇ ಹಾಳಾಪು ಅವೇನು ಎಡ್ಡ ರೀತಿ ಮನ ಮುಟ್ಟುನ ರೀತಿ ಮಾತಾ ಕಲಾವಿದನೆಲ್ಲ ಒಂಜಿ ಆ್ಯಕ್ಟಿಂಗ್ ಮನಮೆಚ್ಚು ಎಸ್ 2025 ಒಂಜಿ ಫಸ್ಟ್ ಶೋ ಬಂದು ಪನೊಲಿ ಟೌನ್ ಹಾಲ್ ಡಾವ್ ಒಂದು ಉಪ್ಪು ನಂಚಿನ ಎಂಕುಲಿನಿ ಬೈದ ಕವರೇಜಿಗೆ ಒಂಜಿ ಸೂಪರ್ ಹಿಟ್ ಶೋ ಬಂದು ಪನೊಲಿ ಪ್ಯಾಕ್ ಹೌಸ್ಫುಲ್ ಆತಂಡ್ರಿ ಈಗ ಕಾರಣಕರ್ತೆರ ಅಂಚಿನ ನಾಟಕದ ಬರಹಗಾರರು ನಿರ್ದೇಶಕರು ನಮ್ಮೊಟ್ಟಿಗೆ ಒಳ್ಳೆಯರು ಪ್ರಸನ್ನ ಅಂಚಿನ ಸಂದೀಪಣ್ಣ ನಿಕ್ಲೆಗೆ ಎಂಚಿ ಎನಿಸಂಡು ಜನಕಲ್ನ ರಿಪೋರ್ಟ್ ಕೇಂದು ಜನಕುಲು ಬತ್ತು ದಾದ ಮಾತ ಬಂಡೇರು ಎಂಗಳಿಗೆ ಫಸ್ಟ್ ಏಕಡೆ ಪಂಡೈತೆ ಎಂಚ ನನ್ನ ಇನಿ ಮಸ್ತ್ ಜನ ಹಿರಿಯ ಕಲಾವಿದರು ಮಸ್ತ್ ಜನ ಇನಿ ಬೈದೇರು ಎಂಗಳಿಗೆ ಒಂಜಿ ಎಂಗಳು 14 ಕಡೆಟ್ ಮಲ್ದ ಎಡ್ಡೆ ರೆಸ್ಪಾನ್ಸ್ ಸಿಗದನ್ನು ಅಣ್ಣ ಎಂಕಲ್ ದಾದನ ಒಂದೊಂಜಿ ಕೇಂದ್ರ ಬಿಂದು ಬಂದ್ಬಿರೋದು ಅಂಚ ಟೌನ್ ಹಾಲ್ಡ್ ಅಗಲ್ನ ಒಂಜಿ ರಿಯಾಕ್ಷನ್ ದಾದನ್ನ ಎಂಕಲು ಕಾತಂದತ್ತ ಅಂಚದು ಇನಿತ್ತೂನಾಗ ಈ 2 ಕಾಲು ಗಂಟೆ ಎಂಜಿನೊಂಡೆ ಏನು ತೆಲ್ಪುನಾತ ತೆಲ್ತೇರು ಆತ ಲಾಸ್ಟಿಗೆ ಒಂಜಿ ಆಗಲ್ಲ ಮೋನಿಡೊಂಜಿ ಇಮೋಷನ್ ಭಾರಿ ಬೇಜಾರು ಸೀನ್ ಆ 2 ಸೀನ್ ತೂದು ಆತೇ ಬೇಜಾರು ಇತ್ತೇರು ಫೋನಾಗ ಒಂಜಿ ಆಗಲಿಗೆ ಆ ಫಿನಿಶಿಂಗ್ ಅನ್ನ ಆಗಲ್ಲ ಒಂಜಿ ರಿಯಾಕ್ಷನ್ ಫೋನಾಗ ಒಂದೇನು ತೂದು ಮಸ್ತ್ ಖುಷಿ ಅನ್ ಬಗ ಟೈಮ್ ಮುಗಿಂಡು ಪೂರಗಲೆಲ್ಲ ಅವಕಾಶ ತೆಗೆ ನಿಜನ ಮೂಲೊಂಚೂರು ಲೇಟ್ ಅನ್ನಾಗ ಪೋಪೇರು ಆಡಿಯನ್ಸ್ ಇನಿ ಒಂಜಿ ಆಡಿಯನ್ಸ್ ಪೋತು ಜೇರು ಗೊತ್ತಾಂಡೆ ಅವು ಮಸ್ತ್ ಖುಷಿ ಅನ್ ಎಂಗುಲ್ ತೂಪನ ಐತೆ ಯಾನು ಸಂದೀಪಿನ ಅವನ ಈರು ಪನೋಡು ಎಂಗಲಿಗೆ ಇರಗೆ ಇಂಚಾನು ಪನೋಡು ಜನಕಲ ಇಂಚ ರೆಸ್ಪಾನ್ಸ್ ಬಂದು ಅವಿತ್ತು ಈ ವಿಡಿಯೋ ಅಟ್ಯಾಚ್ ಆದುಂಡು ಜನಕುಲವೇನು ತೂಪೇರ್ಲ ಸಂದೀಪಣ್ಣಗೆ ಎಂಚ ಬರ್ತಾನೆ ಅದು ಎಂಕುಲು ಪ್ರಸನ್ನ ಬನ್ಲೆಕ್ಕನೆ ಆಲ್ರೆಡಿ ಎಂಕುಲು 10-15 ಕಡೆಟ್ ಒಂದು ಶೋಸ್ ಮಲ್ದ ಜನಕುಲ್ನ ಎಡ್ಡೆ ರೆಸ್ಪಾನ್ಸ್ ಇತ್ತು ಅವು ಪೂರ ಎಂಚ ಬನ್ನ ಕ್ಲಾಸ್ ಟೆಸ್ಟ್ ಪ್ರಿಪರೇಟರ್ ಪೂರ ಬರೀಬೇಕ ಈ ಟೌನ್ ಹಾಲ್ಡ್ ಮಲ್ಪನ್ ಬನ್ನ ಒಂಜಿ ಫೈನಲ್ ಎಕ್ಸಾಮ್ ಬರೀಲಕ್ಕ ದೇವನಾಗ ಮುಲ್ಪ ಮಸ್ತ್ ಆ್ಯಕ್ಟರ್ ಮಲಮಲ್ಲ ಡೈರೆಕ್ಟರ್ನಾಗಲು ನಾಟಕ ಟೀಮ್ದಾಗಲು ಪೂರ ಬಂದಾಗ ಅಗಲಿಗೆ ಖುಷಿ ಅನ್ನಂದ ಅಂಡ ಓಕೆ ನಮ್ಮ ಬೇತೆ ಜನ ತಗೊಂಡ್ಟು ಮೊಗಲೆಲ್ಲ ಖುಷಿ ಮಲ್ತ ನಡಗೆ 100% ಫೈನಲ್ ಎಕ್ಸಾಮ್ಲ ಪಾಸ್ ಆಯ್ಲಕ್ಕ ಇನ್ನು ಎಂಕಲಿಗೆ ಒಂಜಿ ಫೈನಲ್ ಪಾಸ್ ಆಯ್ನ ಖುಷಿ ದೇವನಾಗ ಗೆಸ್ಟ್ನಾಗಲು ಅರ್ಧೋಡು ಪೋಪೆ ಬಂತೇರು ಬನಗ ಎಂಕುಲು ಒಂಜಿ 2-3 ಒಂತೆ ಪೊರ್ತು ಪೋರೆ ಬಂಡೈತೆ ರೂಪೇಶ್ ಪೋಯರ್ ಎತ್ತಂಡು ಅಣ್ಣ ರೂಪೇಶ್ ಪೂರ ಕುಲ್ದು ತೂದು ಪೂರ ಪೋಯರ್ ರಿವ್ಯೂ ಬಂದು ಪೋಯರ್ ಅಂಜನೆ 2-3 ಗೆಸ್ಟ್ ಎತ್ತೇರು ಅಗಲು ಪೂರ ಕುಲ್ಲುದು ಪೋಯರ್ ಬನಗ ನಾಟಕ ಅಗಲೇನು ಕುಲ್ಲಾಂಡು ಎಂಗಲೆ ಅವು ಸಮಾಧಾನ ಎಂಗಲು ಒಂಜಿ ಬಲ್ತಿನ ಪ್ರಯತ್ನ ಉಂಡದೆ ಅವು ಒಂಜಿ ಸಮಾಧಾನ ಕಾಮಿಡಿ ನಾಟಕ ಪನ್ಪುನ ಒಂಜಿ ಎಂಗಲು ಫಸ್ಟ್ಗೆ ಪಂತ ಎಂಗಲ್ನ ವಿಸ್ಮಯ ಅಂಚ ಒಂಜಿ
ನಾಟಕ ಎಂಕುಲು ಕಾಮಿಡಿ ನಾಟಕ ಅಂತ ಫಸ್ಟಿಗೆ ಬಂತ ಅಂಚದ ಆ ಕಾಮಿಡಿ ನಾಟಕ ಜನಗಳಿಗೆ ರೀಚ್ ಅಂಡ್ ಪೋನ ಒಂಜಿ ಎಲ್ಲಿಯ ಒಂಜಿ ಸ್ಟೋರಿ ಬೇಜಾರ್ಲ ಅವ್ರು ಒಂಜಿ ರೀಚ್ ಆಂಡ್ ಜನಗಳಿಗೆ ಒಂಜಿ 80% ಜನಕ್ಕಲೇನು ಎಂಜಾಯ್ ಮಲ್ಪದು ಲಾಸ್ಟ್ ಗೊಂಜಿ ಎಲ್ಲಿಯ ಸ್ಟೋರಿ ಐತೊಟ್ಟು ಗೊಂಜಿ ಎಡ್ಡೆ ಎಮೋಷನ್ಸ್ ಕೊರೋಡು ನಿಂಪಿನೇ ಎಂಕಲ್ನ ತಂಡದ ಉದ್ದೇಶ ಇರ್ತೇನೆ ಐಕೋಸ್ಕರನೇ ಒಂಜಿ 2 ತಿಂಗಳು ಬೆಂದಿದ್ದು ನಮ್ಮ ಈ ನಾಟಕ ರೆಡಿ ಮಲ್ದೇನೆ ಇನ್ನು ಜನಕ್ಕುಲ ರಿಯಾಕ್ಷನ್ಸ್ ತೋನ ನನಗೆ ಖುಷಿ ಆಪುಂಡೆ ಬನಗ ಆಂಡ್ ಜನಕ್ಕಲಿಗೆ ಖುಷಿ ಆಂಡ್ ಆ 2 ಗಂಟೆ ಜನಕ್ಕಲು ಅಗಲ್ನ ಟೆನ್ಷನ್ ಬುಡ್ದು ಎಂಜಾಯ್ ಮಲ್ದೇನೆ ತೂದು ಯಶೋದಂಗಲಿಗೆ ಮಸ್ತ್ ಖುಷಿ ಆಂಡ್ ನಾನು ರೂಪೇಶ್ ಶೆಟ್ರಲ್ಲ ಬೇಗ ಬೋಪೇರು ಬಂದು ಎನ್ನದಿತ್ತೆ ವಿಜಯನ್ನೆಲ್ಲ ಬೇಗ ಬೋವೇರಿಂದ ಎನ್ನದಿತ್ತೆ ದಯಪಂಡ ಮಸ್ತ್ ಕಡೆ ನಾಟಕ ಫಂಕ್ಷನ್ಸ್ ಪೂರ ಉಪ್ಪು ನಡೆದತ್ರ ಗ್ರೀನ್ ರೂಮ್ಗೆ ಬರ್ತದೆ ಈತ ಪೂರ ತಿತ್ತಿರುತ್ತೆ ಅಕ್ಕಲು ಟೆಕ್ನಿಕಲ್ ವಿಚಾರದ ಬಗ್ಗೆ ದಾದ ಬಂದು ಹಗಲು ಮಸ್ತ್ ಬನ್ನಗ ಸಂದೀಪ್ ಬತ್ತದ ವಿಜಯಣ್ಣೆ ಪಂಡೇರು ಸೂಪರ್ ಬಣ್ಣ ಎಂಕಲ್ಲಿ ಬನ್ನಗ ಆರೊಂಜಿ ಬತ್ತದ ಹಗ್ಗು ಮಲ್ತದ ಆ ನಾಟಕದ ಬಗ್ಗೆ ಒಂಜಿ ಪನ್ನಗೊಂಡದು ಎಂಕಲ್ಲಿ ಒಂಜಿ ಮಲ್ಲ ಒಂಜಿ ಆಶೀರ್ವಾದ ಬನ್ನಾಗ ಎಂಕಲ್ಲಿ ಅದು ಖುಷಿ ಆಂಡ್ ಏನೊಂದು ಪೇರು ಉರುಪ ಬರದೆ ಕೊಡುವಂತೆ ಬಲ್ಪನ ಇರಲಿ ಒಂಜಿ ಬೊಬ್ಬೆ ಪಣ್ಣ ಎಂಚ ದುಂಪಮ್ಮ ಎಂಕಲಿಗೆ ಅಂಚಾಂಡ್ ಆರೊಂಜಿ ಅಂಚ ಪನ್ನಾಗ ಖಂಡಿತ ಆರೆ ಮಸ್ತ್ ಖುಷಿ ಆಂಡ್ ಇರೇ ಸೆಟ್ದ ವಿಷಯ ಅದಪ್ಪು ಬೊಕ್ಕ ಡೈಲಾಗ್ಸ್ ಅದಪ್ಪು ಪೂರ ಖುಷಿ ಆಂಡ್ ಎವ್ರಿ ಒನ್ ಅರ್ಬನ್ ಒವ್ವೇ ಒಂಜಿ ಒಂದು ಕ್ಯಾಟಗರಿದ ಬಗ್ಗೆ ಪನ್ಪಿನಿಂದ 100% ಟೋಟಲ್ ನಾಟಕ ಇಷ್ಟ ಅಂಡ್ ಅವು ಎಂಕಲ್ಲೇ ಬೋರ್ಡ್ ಎತ್ತಿನಿತ್ತು ಒಂಜಿ ಆ್ಯಕ್ಟರ್ ಎಡ್ಡೆ ಮಲ್ದೆ ಕಾಮಿಡಿ ಎಡ್ಡೆ ಅಂಡ್ ಅಥವಾ ಸ್ಟೋರಿ ಎಡ್ಡೆ ಅನ್ನೋದು ಟೋಟಲ್ ನಾಟಕ ಇಷ್ಟ ಅನ್ನೋದು ಎಂಕಲ್ಲ ಅವು ಖುಷಿ ಅನ್ನ ಎಸ್ ಈತ್ ಬತ್ತದ ಸಪೋರ್ಟ್ ಮಂತಿ ನಂಚಿನ ಆಡಿಯನ್ಸ್ಗೆ ಕಡೆಗಾದ ನಿಗುಲ್ ದಾದ ಬಂತಾರೆ ಎಂಗ್ಳು ಸಂದೀಪೇರು ಪನ್ನೋಡು ಈತ ಮಾತ ಆಡಿಯನ್ಸ್ ಬೈದೇರಿ ಇನಿ ಮಸ್ತ್ ಜನಕ್ಕೆ ಬರ್ರಿ ಆದಪ್ಪ ಅಂದ್ ನನ್ನ ಆಲ್ರೆಡಿ ಒಂಜಿ ಅಚ್ಪ ಶೋಸ್ ಮುಟ್ಟ ಇತ್ತೇನೆ ಆಲ್ರೆಡಿ ಬುಕ್ ಆತಂದು ನಿಗಲ್ ಊರುಡ್ಲ ನಿಗಲ್ ಬರಿತ ಊರುಡು ಖಂಡಿತ ಕುಟ್ಟಿಯನ್ನ ಕುಟುಂಬ ಅಲ್ಪ ಪ್ಲೇ ಆಪುಂಡು ಅದಾಗ ನಿಗುಲ್ ಪೂರ ಬಲ್ಲೆ ನಾಟಕ ತೂಲೆ ಈಗ ಜನಕ್ಕಲ್ಲ ಏನೇ ರಿವ್ಯೂ ಇತ್ತುಂಡು ಖಂಡಿತ ನಿಗಲೆಲ್ಲ ಅವೇ ರಿವ್ಯೂಸ್ ಬರ್ಪುಂಡು ಎಂಜಾಯ್ ಮಾಡ್ಪ್ಲೇ ಪ್ರಸನ್ನ ಈ ನಾಟಕನ ಬುಕ್ ಮನ್ಪುನು ಬಂದಾಂಡ ವಾ ನಂಬರ್ ಕಾಲ್ ನಾಟಕಕ್ಕೆ ಬುಕ್ ಮಲ್ಪುನಾಂಡ 9964025537 ಶರತ್ ಉಚ್ಚಿಲನ ನಂಬರ್ ನಿಗಲ್ನ ಒವೇ ಕಾರ್ಯಕ್ರಮ ಅತ್ತಂಡಲ್ಲ ನಮ್ಮ ರಂಗ ತರಂಗದ ನಾಟಕ ಬೋರ್ಡ್ನಾಂಡ ಈ ನಂಬರ್ಗೆ ಶರತ್ ಉಚ್ಚಿಲ ನಂಬರ್ ಕಾಂಟ್ಯಾಕ್ಟ್ ಅಲ್ಲೇ ಖಂಡಿತವಾದ ನಿಗಲಿಗೆ ಇನ್ನ ಜನಕ್ಕಲ್ನ ರೆಸ್ಪಾನ್ಸ್ ಇತ್ತಂತಲೇ ಅವು ಖಂಡಿತವಾದ್ಲ ನಮ್ಮ ನಿಗಲ್ ನೋಡ್ಲ ಕೊರ್ಪ ಒಂದು ವೇಳೆ ನಿಗಲ್ದ ಒಂಜಿ ನಾಟಕ ಓಲ್ ಆಪುಣ್ತುಲೆ ಅವ್ಲು ನಾಟಕ ತುಲೆ ಒಂಜಿ ನಾಟಕ ತೂಂಡಲ ಒಂಜಿ ಎಂಕಲೆ ಮಲ್ಲ ಆಶೀರ್ವಾದನೆ ಜನಕ್ಕಲು ಒಟ್ಟ ನಾಟಕವನ್ನು ಮಲ್ಲ ಆಶೀರ್ವಾದನೆ ಅಂಚ ಮಲ್ಪಲಿ ಎಂಕಲು ಈ ಪೊರ್ತರು ಪನ್ಪೋನು ನಮಸ್ಕಾರ ಥ್ಯಾಂಕ್ ಯು ಈತ ಪೊರ್ತು ಮುಟ್ಟ ಎಂಕಲೊಟ್ಟಿಗೆ ಸೂರಾಜಿ ಬಹುಶಃ 5 ಗಂಟೆ ಬೈದೇರು 5 ಗಂಟೆ ದಿಂಚಿ ಇರ್ನ ಬಂಬಾಟ್ ಸಿನಿಮಾ ಎಂಕಲೊಂಜಿ ನಾಟಕ ತಂಡಗೂ ಈರೊಂಜಿ ಸಪೋರ್ಟ್ಗೋಸ್ಕರ ಬರೋದು ಎಂಕಲ ರಂಗ ತರಂಗ ತಂಡದ ಪರವಾದ ಇರೆಗಲ ಎಂಕಲ ಮಸ್ತ್ ಥ್ಯಾಂಕ್ಸ್ ಥ್ಯಾಂಕ್ ಯು ಈರು ನನಾತ್ ಒಂಜಿ ಮಲ್ಲ ಈರು ಮೊರಣಿ ಬೊಕ್ಕೊಂಜಿ ನಾನು ಪಂಡ್ಯ ಎಕಡೆ ಪಂಡತ್ತೆ ಸ್ಟೇಜ್ ಹರೀಶ್ ನಮನ ಕಡಂದಲೆ ಅರೆಗೆ ಮೊರಣಿ ಹೃದಯದ ಒಂಜಿ ಸಮಸ್ಯೆ ಬರ್ನಾಗ ಸೂರಜ್ ಬಹುಶಃ ವಿಡಿಯೋ ಮುಖಾಂತರ ಮಸ್ತ್ ಜನಟ ಅರ್ನ ಅಕೌಂಟ್ ಕಾಸು ಬೂರ್ಲಕ ಮಲ್ತದ್ದು ಒಂಜಿ ಎಡ್ಡೆ ಬೇಲೆ ಮಲ್ದಾರೆ ಯಾನ್ ಎಕಡೆ ಪಂಡೆ ಒಂಜಿ ಕಣ್ಣೀರು వచ్చిన ಬೇಲೆ ಮಲ್ದಾರೆ ನಿಜ ಈರೆ ಖಂಡಿತ ದೇವರ ಎಡ್ಡೆ ಮಲ್ಪಂಡೆ ದೇವನಾಗ ಆತ ಮಲ್ಲ ಅಮೌಂಟು ಒಟ್ಟಾಪುಣಂದು ಗೊತ್ತದು ನಾನು ಆತ ದಿನಟ್ಟು ಒಟ್ಟಾಪುಣಂದು ನಮ್ಮ ಎನ್ನೆತ್ತಿಜ ದೇವನಾಗ ಈರು ಅವೇನು ಆತ ಜನಕ್ಕೆ ರೀಚ್ ಮಲ್ಪದು ಆತ ಮಲ್ಲ ಅಮೌಂಟು ಆತ ಎಲ್ಲೇ ಟೈಮ್ ಇಡು ಮತ್ತು ಲಾಸ್ಟ್ಗೆ ನನ್ನ ಪಾಡುರ್ಚಿ ಅರೆಗೆ ಆತನಿಂದ ಪನ್ಪಿನ ಆತ ಕೊಂಚ 3-4 ದಿನ ಮಲ್ಪ ಇರುತ್ತೆ ಅವ್ನು ನಿಜವಾದ ಮಲ್ಲ ವಿಚಾರ ದೇವನಾಗ ನನ್ನ ದುಂಬುಗುಲ ಎರೆಗಳ ಬಂಗದಗುಲು ಜೀವ ಪೋಪುಂಡು ಅವೇನು ಒರಿಪೌಲಿ ಪನ್ಪಿನ ಒಂಜಿ ಪಾತ್ರೆ ನೀರು ಮಲ್ತು ತೋಜೇರು ನಮ್ಮ ತುಳುತ್ತಗಲಿಗೆ ಅಗಲಿಗೆ ಪಂಡ ಖಂಡಿತವಾದ್ಲ ಜನ್ವಿನ್ ಎತ್ತಿಂದ ದೇವನ ಇರ್ನ ಮಿತ್ತ ಧೈರ್ಯ ಇರು ಪನ್ನೇಟು ಸತ್ಯ ಉಂಡು ಪನ್ಪಿನ ಧೈರ್ಯ ಡೋಗುಲು ಪಾಡ್ದೇರು ಖಂಡಿತ ಅವೇನು ಒರಿಪದ ನನ್ನ ದುಂಬುಗುಲ ಎರೆಗಳ ಹೆಲ್ಪ್ ಕೊಡುತ್ತೆ ನೀರು ಮಲ್ಪಲೆ ದೇವರಿಗೆ ಆರೋಗ್ಯ ಪೂರ ಕೊರಡು ಆಲ್ ದ ಬೆಸ್ಟ್ ಚಾನಲ್ ಹಿಟ್ ಅವಡ್ ಥ್ಯಾಂಕ್ ಯು ಎಸನಿಕಲು ಈತು ಪೊರ್ತು ತೂಯಿನಂಚಿನ ರಂಗ ತರಂಗ ಕಾಪು ತಂಡದ ಈ ವರ್ಷದ ಹೊಸ ನಾಟಕ ಕುಟ್ಯಣ್ಣನ ಕುಟುಂಬದ ಜನಕಲ್ನ ರಿವ್ಯೂ ಬೊಕ ಒಂಜಿ ಕಾರ್ಯಕ್ರಮ ಪೂರಭವ ನೋಡಿ ಎಂಚ ನಡತನ್ನು ಪಂಡದು ಈ ವಿಡಿಯೋ ಇಷ್ಟ ಆದಿತ್ತು ವಿಡಿಯೋನ ಲೈಕ್ ಮನ್ಪ್ಲೆ ಚಾನಲ್ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಡಿಸ್ಕ್ರಿಪ್ಷನ್ ಫೋನ್ ನಂಬರ್ನು ಕೊರ್ತಾ ಏರೆಗಂಡಲ ನಿಖಲ್ನ ಊರುಡಿ ನಾಟಕನ ಗೊಬ್ಬೋಡು ಬಂದು ಇತ್ತನ್ನು ಬಂದಂಡ ಆ ನಂಬರ್ಗೆ ಕಾಲ್ ಮಂತದ್ದು ನಿಖಲ್ನ ನಾಟಕನ ಬುಕ್ ಮಂತನಲ್ಲಿ ವಿಡಿಯೋ ತೂಯಿನಂಚಿನ ಆಡಿಯನ್ಸ್ನ ರಿಯಾಕ್ಷನ್ ನಿಖಲ್ ತೂಯರು ಹೆಚ್ಚಿನ ಜನಕ್ಕೂ ಬುಲ್ತುದಿರು ಅಂಚನೆ ಕಂಡ ಬಟ್ಟೆ ತೆಲ್ತದಿರಲ್ಲ ಅಂಚ ಅದು ಧೈರ್ಯ ನಿಖಲು ಫ್ಯಾಮಿಲಿ ಆಡಿಯನ್ಸ್ ಉಪ್ಪುನಂಚಿನ ಊರ್ದಕ್ಕಲು ಒಂಜಿ ಎಡ್ಡೆ ಫ್ಯಾಮಿಲಿ ಆಡಿಯನ್ಸ್ ತೂಪಿನಂಚಿನ ನಾಟಕ ಬೋರ್ಡು ಬಂದಾಂಡ ಈ ನಾಟಕನ ಬುಕ್ ಮಾನ್ ಪ್ಲೇ ಬಂದು ಈ ವಿಡಿಯೋ ನೀಡಿಗೆ ಎಡ್ಡೆ ಮಂತಂದಲೆ ನೆಕ್ಸ್ಟ್ ವಿಡಿಯೋಡು ಕೂಡ ಒಂಜಿ ಕಲಾವಿದರನೊಟ್ಟಿಗೆ ಆತನ ಕೂಡ ಒಂಜಿ ರಿವ್ಯೂ ವಿಡಿಯೋದೊಟ್ಟಿಗೆ ನಿಖಲ್ನ ಎದುರು ತಿಕ್ಕುವೆ ಅಡೆ ಮಟ್ಟ ನಮಸ್ಕಾರ ಥ್ಯಾಂಕ್ ಯು ಸೊ ಮಚ್ ಟೇಕ್ ಕೇರ್ ಅಂಡ್ ಬಾಯ್